ಬೊಕ್ಕ ಹೊಸ ವರ್ಷದ ಅಡ್ವಾನ್ಸ್ ಹ್ಯಾಪಿ ನ್ಯೂ ಇಯರ್ ಪನಂದು ಇನ್ನಿತ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮಾತಿರಗ್ಲ ಮೋಕಿದ ಸ್ವಾಗತ ಕೊರೊಂದುಲ್ಲೆ ಯಾನು ಪವಿತ್ರ ಪೂಜಾರಿ. ಎಸ್ ವೀಕ್ಷಕರೇ, 2019 ಮುಗ್ಗಿಂಡು ಕಡೆತ್ತ ದಿನಟು ನಮವುಲ್ಲ ಅಂಡ ಈ ವರ್ಷದ ಅವೇತೋ ಬೇನೆ ಇತ್ತನು ಅವೇತೋ ಬೇಜಾರಿತ್ತನು ಕೆಲವರಿಗೆ ನನ್ನ ಕೆಲವರನ್ನ ಖುಷಿ ಇಟ್ಟು ಜೀವನಡು ಮಸ್ತ್ ಖುಷಿ ಇತ್ತನು ಅಂಡ ಜೀವನ ಪನ್ಯೊಕ್ಕ ಏತೋ ಬೇಜಾರು ಬೆಸರನ್ನು ತಿಂದಂಡನೆ ನಮಕ್ ದುಂಬುಗೊಂಜೆ ಸಾದಿಲ ಆದಿಪ್ಪುಣು ಅಂಚನೆ ಈ ಸತಿ 2020 ವೆಲ್ಕಮ್ ಮಲ್ಪೋಡ್ ನಮ್ಮ ಮಾತೆರ್ಲ ಪೋಲುಡು. ಸೊ ಅಂಚಾದ 2020 ಒಂಜಿ ಹೊಸ ವರ್ಷಗ ವೆಲ್ಕಮ್ ಕೋರೊಂದು ನಿಕ್ಲೆ ಮಾತೆರ್ಲ ಪಿರೋರ ಶುಭಾಶಯನ ಕೋರೊಂದುಲ್ಲೆ ಆಯ್ತು. ಒಟ್ಟಿಗೆ ಈ ಒಂಜಿ ಶುಭ ಸಂದರ್ಭಡು ನಮ್ಮ ಮಾತೆರ್ಲ ತೆಲ್ತೊಂದು ಹೊಸ ವರ್ಷನ ಸ್ವಾಗತ ಮಲ್ಪಡತ್ತ ನಮ್ಮಡ ಇನ್ನಿತ ಕಾರ್ಯಕ್ರಮದ ಗೆಸ್ಟ್ ಆದ 2020 ಸುರುಕಿ ನಮಕ್ ತುಳು ಚಿತ್ರರಂಗಡ್ ಒಂಜಿ ಕಾಮಿಡಿ ಸಿನಿಮಾ ಬರೊಂದುಂಡು ಅವೇ ರಡ್ಡೆಕ್ರೆ. ಸೊ ಅಂಚಾದ ನಮ್ಮೊಟ್ಟಿಗೆ ರಡ್ಡೆಕ್ರೆ ತಂಡದ ಅಕ್ಲಿಲೇರು ಅಕ್ಲಿನ ಸುರುಕಾದ ವೆಲ್ಕಮ್ ಅನ್ಪುಗ ಇನಿ ರಡ್ಡೆಕ್ರೆ ತಂಡದ ನಿರ್ದೇಶಕರಾಯಿ ನಂಚಿತ್ನ ವಿಸ್ಮಯ್ ವಿನಾಯಕರು ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ಸ್ವಾಗತ ಅಂಚನೆ ನಮ್ಮ ತುಳುವರತ್ನ ಪೃಥ್ವಿ ಎಂಬರ್ ರಡ್ಡೆಕ್ರೆ ಸಿನಿಮಾದ ಹೀರೋ ಇರಗ್ಲ ಕಾರ್ಯಕ್ರಮ ಸ್ವಾಗತ. ಇರಗೊಂತರ ಕುಟುಂಬದ ಇಲ್ಲದಲ್ಲ ಕಾತನ ಗಾಡಿಗಡಿ ಬರೋದು ಅದೇ ನನ ನಮ್ಮ ತೆಲುಗು ಇಂಡಸ್ಟ್ರಿಡ್ಲ ಪಾದಾರ್ಪಣೆ ಮಲ್ತಿನಾರು ನಮ್ಮ ತುಳುತ್ತಾರೆ ಕನ್ನಡಡ್ಲ ವಿಲನಾದ ಮಿಂಚೊಂದುಲ್ಲೇರು ಆರೆ ರಾಜ್ ದೀಪಕ್ ಶೆಟ್ಟಿ ನಮ್ಮೊಟ್ಟಿಗೂ ಇನ್ನಿತ ವಿಶೇಷ ಕಾರ್ಯಕ್ರಮಗಳೇರು ಅರಿಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ಅಂಚನೆ ಮಾನವರೇ ಎಂಚ ಪರಡೊಂದು ನಮ್ಮ ತುಳುವರೆ ಕಲ್ಪೈನಾರು ಮಂಜುರಾಯಿ ಆರ್ಲೌಲೇರಿ ಅಂತ ಸಿನಿಕುಡ್ಲ ಕಾರ್ಯಕ್ರಮ. ಸೊ ಇರಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಒಂತೆ ಬಚ್ಚಿದೇರು ದಾದೊಂದು ಕೇನ್ಗನಮ್ಮ ಓಕೆ ರಡ್ಡೆಕ್ರೆ ಪನ್ನಗನೆ ಮುರೊಂದಿಂಚ ಒಂಜಿ ಬಾರಿ ಶೋಕುದ ಸಾಂಗ್ ವೈರಲ್ ಆಂದುಂಡು ಜಾಗ ರಡ್ಡೆಕ್ರೆ ಬೈದೇರು ಲಪ್ಪರೆ. ಓಕೆ ಪಂತಿನಾರು ವಿನಾಯಕ್ ವಿಸ್ಮಯರು ಎಸ್ ಸಾಂಗ್ ವರ ಪನೋಲಿಯಾ ಸುರುಕಾದೆ ಸುರುಕು ಸ್ಟಾರ್ಟ್ ಮಾಡ್ಬುಗ ಎಸ್ ಮತ್ತೆ ವಿನಾಯಕ್ ವಿಸ್ಮಯರು ಜಾಗೆ ರಡ್ಡೆಕ್ಕರೆ ಬೈದೇರು ಲಪ್ಪರೆ ಜಾಗೆ ದಕ್ಲು ಬನ್ನಾಗ ಮಾತ ಒತ್ತಾರೆ ತಾರೆ ತಕರ ತಾರೆ ತಾರೆ ತಕರ ತಾರೆ ತಕರ ತಾರೆ ತಾರೆ ತಕರ ಜಾಗೆ ರಡ್ಡೆಕ್ಕರೆ ಬೈದೇರು ಲಪ್ಪರೆ ಜಾಗೆ ದಕ್ಲು ಬನ್ನಾಗ ಮಾತ ಒತ್ತಾರೆ ಪಾಡರೆ ನಾಮ ಜನ ಏತೋ ರಾಮ ಕಮ್ಮಿಜ್ಜಿ ಜನ ಮೂಲು ಬಕೆಟ್ ಬತ್ತಾರೆ ಅಂಚಂಡ ರಡ್ಡೆಕ್ರೆ ಸೇಲ್ ಮಲ್ಪಡೊಂದುಲ್ಲಾರ ಅಂದು ಈ ಸಲ ಸೇಲ್ ಆವಡೆ ಅಂಡ ಪಂತರ್ ನಾಟ್ ಫಾರ್ ಸೇಲ್ ಪಂದು ಅಂದ ಸುರುಕು ಪಾಡ್ದೀನಿ ಅಪ್ಪಗ ಬುರ್ಚಿಂದು ಇತ್ತೆ ನನ್ನ ಸೇಲ್ ಆವಡೆ ಒಟ್ಟಾರೆ ಜನವರಿ 10ಕ್ಕೆ ಸೇಲ್ ಮಲ್ತೊಂದುಲ್ಲಾರ 10ಕ್ಕೆ ಸೇಲ್. ಓಕೆ ಏರ್ದು ನೋಡು ಅವೇ ಕುಡ್ಲದ ಮಾತೆರ್ಲ ಬತ್ತದೆತ್ತು ನೋಡಪ್ಪ ನಕಲ ಅಕಲ ಪಾಲಂದೆತ್ತು ಮಸ್ತ್ ರಡ್ಡೆಕ್ರೆ ಮಸ್ತ್ ಉಂಡತಿ. ಓಕೆ ರಡ್ಡೆಕ್ರೆ ಏತೇತ್ ಪಾಲ್ತಿಕ್ಕು ಎಂಕ್ಲೆಗ್ ಅತ್ತ ಕೆಳರೆ ತಾರ ಐಟ್ ಫಲ ಮಾತಲ್ಲ ನಡ್ತ ಓಕೆ ತಾರಂಡು ಎಂಕ್ಲೆಗ್ ಬೋಡ ಇನಿ ಮಾತ್ರ ಮನರಂಜನೆ ಅವು ಇತ್ತಂಡ ಯಾವಪ್ಪ ಐಟ್ ಆಲ್ಮೋಸ್ಟ್ ಮಾತಲ್ಲ ಉಂಡು ಐಟ್ ಮನೋರಂಜನೆಗೆ ಮನೋರಂಜನೆ ಉಂಡು ಒಂದು ಸೈಡ್ ಬರೀ ನೀರುಳ್ಳಿಲ್ಲ ಪಾಡೋದು ಕಾಸ್ಟ್ಲಿ ಅದು. ಓಕೆ ರಡ್ಡೆಕ್ರೆ ಇಂಚ ಮಾತ ಉಂಡು ಪಂಡರ್ ನಿರ್ದೇಶಕರ ಏಡನಕ್ಕೆ ಏನಂಚಿತ್ತಾವು ರಡ್ಡೆಕ್ರೆ ಪಂಡು ಉದರ್ದಾಯದಿತ್ತರು ಈತ ದಿನ ದಾದಾಂಡ ಒಂಜಿ ಸಿನಿಮಾಗೋಸ್ಕರ ಇಂಚ ಎಫರ್ಟ್ ಪಾಡ್ಯಾರಿ. ರಡ್ಡೆಕ್ರೆ ಆಕ್ಚುಲಿ ಒಂಜಿ ಜಾಗೆ ಬೋರ್ಡ್ ಒಂದಿತ್ತು ಇಂಗ್ಲೆಗ್ ಜಾಗದ ಮಿತ್ತೆ ಒಂಜಿ ಕತೆ ಸ್ಟಾರ್ಟ್ ಆಪಿನು. ಸೊ ಅಲ್ತ್ರದ್ದು ಸ್ಟಾರ್ಟ್ ಆಗಿ ನಾವು ಜಾಗದ ಎಂಡ್ ಆಪಿನು ರಡ್ಡೆಕ್ರೆಡೆ. ಸೊ ರಡ್ಡೆಕ್ರೆದ ದನಿಯೇರು ಎಂಚಿನ ಸೊ ಐಟ್ ಒಂಜಿ ಆತ ಕತೆ ಉಂಡಾಯ್ತು. ಸೊ ಫಿಲ್ಮ್ ತೂಯ್ಬೇಕನೆ ನಿಕ್ಲೆ ಗೊತ್ತಾಪುಂಡು. ಸೊ ಬಕ್ಕೊಂಜಿ ಕೊಟ್ಟು ರಡ್ಡು ಸಂಜೀವನ ನಕ್ಲು ಊರುಡು. ಸೊ ಆ ಒಂಜೇ ಬುದ್ಧದ ರಡ್ಡು ಜನ ಇತ್ತಂಡ ಎಂಚಿನ ಮಾತ ಅವಾಂತರ ಆವು ಬಂದದು ಅವಲ ಒಂಜಿ ಆಯ್ತಾ ಕತೆತ ಒಟ್ಟಿಗೆ ರಡ್ಡೆಕ್ರೆ ಜೀವನ ಸಂಜೀವನ. ಸೊ ಅಂಚಾದ ಸಂಜೀವನ ನಕ್ಲು ಬಿಚ್ಚಾರ್ಡು ಸಂಜೀವನ ಜೀವನ ಇಡೀ ಅಧೋಗತಿ ಆಯರುಂಡಾಯ್ತು ರಡ್ಡೆಕ್ರೆ ಅಂದಂದು. ಸೊ ಅವೇ ಒಂಜಿ ಮೂವಿದ ಟೋಟಲ್ ಜಿಸ್ಟ್ ಅವೇ ಒಂಜಿ ತುಯರಪ್ಪ ನಾವು ಜೀವನ ಸಂಜೀವನ ತುಯರ ರಡ್ಡೆಕ್ರೆ ಅಂತ ಓಡಿಂಕು ಸಂಜೀವನ ನಮಗೆ. ಓಕೆ ಪೃಥ್ವಿ ಸರ್ ದಾಯಗೋಸ್ಕರ ಈ ಒಂದು ಸಿನಿಮಾನ ಒತ್ತೊಂಡಾರು ಪಲ್ಲೆ ಈ ದಾಯಗೋಸ್ಕರ ಈ ಸಿನಿಮಾನ ನಮ್ಮ ಒಟ್ಟಿಗೆ ಇತ್ತ ಮಲ್ಪೊಡ್ಬಂಡಿರ ಅತಿ ಇಷ್ಟ ಆಯ್ನತ್ ಮೇರ್ ಡೈರೆಕ್ಷನ್ ಮಲ್ತೆರಡ ಬರೆಯರ್ಡ ಆಬ್ವಿಯಸ್ಲಿ ಒಂದು ಬಾರಿ ಮಜಾ ಒಪ್ಪುಂಡು. ಪ್ಲಸ್ ಒಂದು ಕಂಪ್ಲೀಟ್ ಟೀಮ್ ಒಂಜಿ ಫ್ಯಾಮಿಲಿ ಆದೆ ಮಲ್ದಿನ ಒಂಜಿ ಫಿಲ್ಮ್ ಯಾನೆತ್ತ ಹೀರೋ ಬೇತೆನ ನೆಕ್ ಒಂಜಿ ಸೈನ್ ಮಂದೆ ಅಂಚ ಬರೋದಾಲ ಲೆತ್ತೆರ್ ಬತ್ತೆ ಮಲ್ತಿ ಕಾಸ್ಲ ಕೇಳಿ ಬರ್ಚುವಂತ ಅಂಚ ಒಂದ ಎಂದೆರಾರು ಹೊರ ಸುಳ್ಳು ಬಂದ್ಪೆ ಹೊರತ್ ಯಾಪಲ ಬಟ್ ಅವೆ ಬಂದದೆ ಮೇರೆ ಬರೆ ನಸರದ್ ಆಬ್ವಿಯಸ್ಲಿ ಅವು ಒಂಜಿ ಬಾರಿ ಮಜಾ ಒಪ್ಪುಂಡು ಬೆನ್ನ ಸ್ಕ್ರಿಪ್ಟೆಡ್
ಆರೆ ಒಂಜಿ ಮಜಾ ಆರೆ ಒಂಜಿ ಮಜಾ ಮಕ್ಕರು ಅನ್ಪುನ ಪುಗಾರ್ ನನಗೆ ಗೊತ್ತಾಗುತ್ತೆ ಪಾತ್ರೊಂದೇ ಒಂಜಿ ಮಕ್ಕರ್ ಕಲ್ಲು ದಕ್ಕು ನೋಡಿ ಪ್ರಪಂಚ. ಎಸ್ ರಾಜ್ ದೀಪಕ್ ಶೆಟ್ಟಿ ಸರ್ ತುಳುನಾಡು ಹಿಡಿತೆ ತುಳು ಸಿನಿಮಾಡು ಆಕ್ಟ್ ಮಾಡ್ತಂದುಲ್ಲರು ಕನ್ನಡಡ್ಲ ಪೋದು ಬರ್ತಾರೆ ಆ ಸೈಡ್ ತೆಲುಗುಲ ಇಸ್ಮಾರ್ಟ್ ಶಂಕರ್ ಪೋದು ಬರ್ತಾರೆ ಇತ್ತೆ ಈ ಒಂಜಿ ರಡ್ಡೆಕ್ರಂದೆ ನಿನಗ ದಾದ ನೆನಪಾಪುನಿರೆ ರಡ್ಡೆಕ್ರೆಗ್ ಒತ್ತೊಂಡ್ರೆ ವಿಸ್ಮಯ ವಿನಾಯಕ ಕಾರಣ ಮಸ್ತ್ ದಿನೊಡ್ದಂಜಿ ಪಾತೆರೊಂದುಲ್ಲೆ ಎಂಕುಲು ಒಂಜಿ ಸಿನಿಮಾ ಮನ್ಪೋಡು ಒಟ್ಟಿಗೆ ಪಂಡದು ಎಂಕೊಂಜಿ ದಾದ ಟ್ರೈ ಮನ್ಪೊಡಿತಿರ್ ಪಂಡ ತುಳುಟು ಕನ್ನಡ ಏತ್ ಮಂಡಲ ಮದರ್ ಟಂಗ್ ಆತು ಸ್ಕೂಲ್ಡ್ ಕಲ್ತದು ಬೊಕ ಅಭ್ಯಾಸ ಮಂತದ್ದು ಪುಸ್ತಕ ಓದೋದು ಪೂರ ಕಲ್ತದು ಇಂಡಸ್ಟ್ರಿಗೆ ಬೈದೀನಿ ಬಟ್ ತುಳು ಮದರ್ ಟಂಗ್ ಐತ ಒಂಜಿ ಗ್ರಿಪ್ ಎಂಚ್ ಉಪ್ಪುಂಡು ಐತ ಒಂಜಿ ಕಾನ್ಫಿಡೆನ್ಸ್ ಲೆವೆಲ್ ಬೇತೆ ಉಪ್ಪುಂಡು ಪನ್ಪಿನ ಎಂಕೊಂಜಿ ಟೆಸ್ಟ್ ಮನ್ಪರ ಒಂಜಿ ತುಳು ಸಿನಿಮಾ ಮನ್ಪೊಡಿತ್ತು ನಾವು ಪಾತೆರೊಂದಿತ್ತೆ ಪಲ ವಿಸ್ಮಯ ವಿನಾಯಕರಡ ಅಂಚನೆ ಅಪ್ಪಗನೆ ಒಂದು ರಡ್ಡೆಕ್ರ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಇತ್ತು ಎಡ್ಡೆ ಕ್ಯಾರೆಕ್ಟರ್ ಅವು ಮನ್ಪುರ ಅಂದಕ್ಕೆ ಅಂದಾಗ ಒಂಜಿ ಅಪೋಸಿಟ್ ಎಂಕ್ ಬೋಡಿ ತಿನ್ನಡ ಒಂಜಿ ಕೂಡುದು ಬತ್ತಿಲೆ ಕಾಂಡವು ಸೊ ಅಂಚ ಆಕ್ಚುಲಿ ದೀಪಕ್ ಟ್ಯಾಲೆಂಟ್ ಗೆ ಬಂತಿನ ಕ್ಯಾರೆಕ್ಟರ್ ತುಂದು ಒಂಜಿ ಫ್ರೆಂಡ್ಲಿ ಬೈದಿನ ಕ್ಯಾರೆಕ್ಟರ್ ಸಾರ್ನ ಟ್ಯಾಲೆಂಟ್ ಬೇತಿನ ಉಂಡು ಕ್ಯಾರೆಕ್ಟರ್ ಬಗ್ಗೆ ಬನ್ನೋಲ್ಯಾ ಕ್ಯಾರೆಕ್ಟರ್ ಬಗ್ಗೆ ಯಾವ ಸಸ್ಪೆನ್ಸ್ ಸಿನಿಮಾ ಓಕೆ ಮಂಜು ರೈ ಸರ್ ಈರ್ನ ಇಂಚಿನ ಪಾತ್ರ ದಾದ ವಿಶೇಷ ಯಾನು ಆಕ್ಚುಲಿ ವಿಲನ್ ಮೂವಿ ಗೆ ಗೆ ನಾನು ಪನ್ನಗ ಸ್ವಲ್ಪ ವಿಲನ್ ಬಂದಿಲ್ಲ ಎತ್ತಿತ್ತೇರು ಗಡ್ಡ ಪ್ರಭು ವಿಲನ್ ಬಂದಿಲ್ಲ ಎದ್ದಿದ್ದರು ಮಗ ಬೇದದ ನಮ್ಮನ್ನ ಪ್ರಭುನಾಗ ಹೆಂಗೆ ಏನಂದ ವಿಲನ್ ಮಲ್ಪ ಇರೋದು ಗಡ್ಡ ಪ್ರಭುಟ್ರೆ ಬಂದಿತ್ತೇರಿ ಯಾನೋರು ಸಿನಿಮಾಗ ಸ್ಟಾರ್ಟಿಂಗ್ ಫಸ್ಟ್ ಪಿಕ್ಚರ್ ಮಂದ್ ಮನ ಎಂಟೊಂದು ಜನ ಡೈರೆಕ್ಟ್ ಬಂದಿತ್ತೇರಿ ಗಡ್ಡ ಬಿಡೋಡು ಗಡ್ಡ ಬಿಡ್ತೇರಿ ಪಿಕ್ಚರ್ ರಿಲೀಸ್ ಆದ ನಾನು ಮೂಲಿ ಗಡ್ಡ ಬಿಡ್ದೆ ನಾನು ಏಪ ಗಡ್ಡ ದೆಪ್ಪುನು ಪಿಕ್ಚರ್ మీరు గడ్డ దీవందే పిక్చర్ దేరు పోతిరా ಪಿಕ್ಚರ್ ಗೆ ನಾನು ಪಂತೇನಿ ಗಡ್ಡ ದಿಯರು ಮಂಜುಜ್ಜಿಗೆ ಪಿಕ್ಚರ್ ಥಿಯೇಟರ್ ಗೆ ಹೋಗ್ತೀನಿ ಸೀದಾ ಅಂಚಾಯ್ತು ನಂಜ ಬೇರೆ ಬಂಡೇರು ಗಡ್ಡ ಬಿಡೋಡು ಒಂದು ಗಡ್ಡ ಬಿಡಿ 5 ಗಂಟೆ ಬಿಡ್ದು ಪಾಪ ಅರ್ಲಿ ಎತ್ತೇರು ವಿಲನ್ ಬಂದಿತ್ತೇರು ಬೊಕ್ಕ ವಿಲನ್ ಶೋಕ್ ವಿಲನ್ ಪಾಪ ಅರ್ಲಿತ್ತು ಒನಸಲಿತ್ತಿಲ್ಲ ಪಾಪ ಅರ್ಲಿತ್ತೇರು ಪಾಪ ಎತ್ತೇರು ಹೋದ್ ಮಲ್ತೆ ಬಟ್ ಎಡ್ಡ ಕ್ಯಾರೆಕ್ಟರ್ ಮಸ್ತ್ ಖುಷಿ ಇತ್ತು ಕ್ಯಾರೆಕ್ಟರ್ ಮಲ್ತೆ ವಿಲನ್ ಬಂದು ಕೊರ್ದು ಲೆತ್ತದು ಯಕ್ಷಗಾನ ಪಾಠದ ವೇಷ ಬಾಡ್ಪದಿತ್ತರಿಗೆ ಅದನ್ನ ಬುಲ್ತು ಅಂತಾರೆ ದಾದನ್ ಗೊತ್ತಾಯ್ತು ಅಂದೆ ಒಂದು ವಿಲನ್ ಬಣ್ಣ ಗಡ್ಡ ಬಿಡುದು ಪುರ ಈ ಯಕ್ಷಗಾನ ಡ್ರೆಸ್ ಪುರ ಪಾಡ್ರೆ ಬಾರಿ ಬಂಗ ಅಂಜಿ ನಾವು ಇಡೀ ರಾತ್ರಿ ಹಾಕಲ್ಲ ಅದು ಬಲಿಪಾದ ಬಣ್ಣ ಹೆಂಗ ಅಂಚನ ತೀರ್ಥ ಬಿಲ್ಡಿಂಗ್ ಮಿತ್ರ ತೀರ್ಥ ಬರ್ರೈತನ್ ಅಂಚ ಲಿಫ್ಟೆಡ್ ಒರಿಗೆ ಬತ್ತೆ ಬತ್ತದ ಅನ್ನಂಗ ಅವ್ ಮಲ್ಲ ಹಾಸ್ಪಿಟಲ್ ಈ ಸೈಡ್ ಹಿಡಿದು ಹೆಂಗ್ ತತ್ತದ ಕೂಡ ಒಂಜಿ ಕಡೆಗೆ ಬರ್ತಾನೆ ಹೋದ್ ಜಪ್ಪನ ಪೇಷಂಟ್ ಹಾಕಿ ಬರೋಲ್ಲ ಯಾನ್ ಹೋದ್ರೆ ಪೂರಾ ಪೇಷಂಟ್ ಹಾಕಲಿ ನೂಕೊಂಡ್ ಬೋಪನ ಹಾಕಿ ಬರೋ ಏನೇ ತೂಪನು ಐಸಿಗೆ ಅಂಚಿ ಬೋಪನ ಹಾಕಿ ಬರೋಲ್ಲ ಇರುತ್ತೆ ನನ್ನ ಮುಲ್ತರು ಸರಿಯಾಗಿ ಜನ ಪಿದಾಯ್ ಒಂಜಿ ಪೋತನ ಗೊತ್ತನು ನಾ ಇಲ್ಲಿ ಬೆರಿ ಬತ್ತ ಬೈದಾಯ ನಾನು ಆ ರಾತ್ರಿ ಐತೆ 10-12 ಗಂಟೆ ವಾಚ್ಮ್ಯಾನ್ ಹಾಕಿ ಬಿಡ್ಪಾದು ಮತ್ತೆ ಐಸಿಡಿ ಏರ್ಲ ಇತ್ತು ಎಮ್ಮೆ ಬತ್ತೆ ಅಲ್ತೆ ಪೋಂದನ ಪುಣ್ಯ ಅದು ಇನ್ನೊಬ್ಬರ ಅನುಭವ ಅದು ಇರ ಖುಷಿ ಅಂಡ್ ಪಂಡರ ಅರೆ ಎದುರುಡುಲ್ಲೇರಂದು ಪನ್ಪಿನೆಂಚ ರೀತು ಪುರ ನಾಯಿ ಚುಚ್ಚರ ಒಂಚೂರು ಇತ್ತು ನೀ ನಾಯಿ ಲಾಗಿದ್ ಪುರ ಆತನ ಯಮನೇ ನಾಯಿಲು ಕೊನತ್ವ ಹೋಯ್ತದೆ ಫಸ್ಟ್ ಟೈಮ್ ಯಮನ ಕಾಲಿ ಕಿರೀಟ ದಿಕ್ಕುದು ಮಕ್ಕಳಿಗೆ ಅಂಚಾದನ್ ಬಕಾಯ ಬೈಯೆ ವಾಚ್ಮ್ಯಾನ್ ದಾರ್ ಬತ್ತೇನೆ ಕ್ಯಾಯ್ ಗೇಂಡೆ ಬಣ್ಣ ಹಾಗೆ ಯಮನಾಥ ಗುರ್ತಾಯ್ತದನ್ನ ಕ್ಯಾಯ್ ನೈ ಓ ನಾಯಿ ಹೊರಕೊಳೋ ಮಾರ ನಾನು ಬಂದೆ ಮೆಲ್ಲ ಕೊನೆ ಇರಂಚಿ ಎಡ್ಡೆ ಆಯ್ತು ನೋಡಿ ಮುಖಪುರ ಅಂತ ಎಡ್ಡೆ ವಿಲನ್ ಅನುಭವ ವಿನಾಯಕರೇ ಮಾತಾರಲ್ಲ ಕಾರ್ ಹೋಯ್ತದರ್ಗೆ ಮಾತ ಒಂಜಿ ಡೈರೆಕ್ಟರ್ ಬಂದಾಗ ಮಸ್ತ್ ಸ್ಟ್ರಿಕ್ಟ್ ಇಪ್ಪಿರು ಒಂಜಿ ಸೆಟ್ಟೆಡ್ ಬಟ್ ಈರ್ ಮಾತಾರಲ್ಲ ಕಾರ್ ಹೋಯ್ತಂತರ್ಗೆ ದಾದ ಅವಸ್ಥೆ ಅಂದೆ ಎಂಕ್ ಪಂಡ ಸೆಟ್ಟಡ್ ಏರ್ಲ ಇಂಚ ಕುಲ್ಲು ನಾವು ಮತ್ತೆ ಎಂಕ್ ಇಷ್ಟ ಆಪುಜಿ ಸೆಟ್ಟಡ್ ಮತ್ತೆ ಗಮ್ಮತ್ ಉಪ್ಪೋಡು ಮತ್ತೆ ತೆಲ್ತೊಂದು ಜಾಲಿ ಬೋರ್ಡ್ ಸಬಗ ಬೇಲೆಲ್ಲ ಫಾಸ್ಟ್ ಆಪುಂಡು ಸೊ ಮಾತೆರ್ಲ ಒಂಜಿ ಕೆಮಿಸ್ಟ್ರಿ ಲೆಡ್ಡ ಮ್ಯಾಚ್ ಆವೊಂದುಂಡು ಅಪಗ ಸೊ ಆಕ್ಟಿಂಗ್ ಬಾರಿ ಬೇಲೆ ಮಂತಿಲ ಗಾಪಜ ಗಮ್ಮತ್ತು ಒಂಜಿ ಆದು ಇರಕ್ ಬಾರಿ ಹೀರೋನ ಮಿತ್ತೆ ಕಣ್ಣಿತ್ತು ನಿಮಗೆ ಏನ್ ಗೊತ್ತ ನಿಜ ಯಾನ ಆಯ್ ನಿಂಗೆ ಜಾಸ್ತಿ ಪಡ ಅತಾರೆ ಒಂದ್ ತಂಚನೆ ಪೊರ್ಲ ಗಂಟೆ ಜವನೆ ಅಂತ ಹೀರೋ ಮಾತ್ರ ಹೀರೋನ ಬರೀತಿಲ್ಲದೆಲ್ಲ ರಡ್ಡು ಭಯಂಕರ ಉಪದ್ರ ಬಂಡ ನೆತ್ತ ತೊಂಜಿ ಉಪದ್ರದ ಡೈರೆಕ್ಟರ್ ನಿನ್ನೋಡ ದೂತಿಜ್ ಭಯಂಕರ ಉಪದ್ರ ಒಬ್ಬೋ ದೇವರ ಉಪದ್ರ ಬಂಡ ಇಂಜ ಪಂಡಿಜಾನೆ ಅತ್ತ ಉಪದ್ರ ಬಂಡ ದಾಲ ಒಂಜಿ ಸರಿ ಸರಿ ಮಂತ್ರ ನಾನು ತಪ್ಪು ಅಂತೀನಿ
ಕೂಡ ಅವು ಮಲ್ಪ ಒಂದು ಮಲ್ಪ ಇದು ಅಂಚ ಇಂಚ ಉಪ್ಪದ್ರನಿ ಒಟ್ಟ ಸಿಂಚ ಒಂಜಿ ಖಾಲಿ ಒಂಜಿ ಮನಿ ಕಂಟಿನ್ಯೂಟಿ ಇದ್ದಾವು ಅವು ಪಾರ್ದಿತ್ತು ಒಂಜಿ ಸೀನ್ಗೆ ಮುರಿದು ಬೈದಿ ಮೇನ ಸಲ ಅದು ಒಂಜಿ ಗಂಟೆಗೆ ಆದ ಸೆಟ್ ಮನಿ ಪಾತಂಬರ್ರೆ ಪಿರ ರೂಮ್ಗೆ ಹೋದು ಪಿರ ಇಡೇ ಬರ್ತದೆ ಏತು ಬಂಡ ಮಗಳು ಆನಿ ಮಾತ್ರ ಬೇಗ ಬೈತೀನಿ ಮೊಗಲ ಇಂಚ ಬಂಡ 7 ಗಂಟೆಗೆ ಗ್ಯಾರಂಟಿ ಉಪ್ಪೊಡ್ ನಿಕ್ಲು ಪೂರಾಕಲ್ಲ ಅಂತ 7 ಗಂಟೆಗೆ ಹೀರೋಪ್ 7 ಗಂಟೆಗೆ ಒಂದು ಡೈರೆಕ್ಟರ್ ನಕ್ಲೆ ಬರ್ತೀನಿ 2 ಗಂಟೆಗೆ ಪೂರ ಟೀಮ್ ಸೇರ್ದು ಆನಿ ಒಂದಿನ ಮುಗಲ್ ಬೇಗ ಹತ್ತರಿ ಯಾರು ಲೇಟ್ ಬರ್ತದೆ ಅಲ್ಲ ಮಕ್ಕಳಿಗೆ ಅದೇ ಇವ್ರನ್ನ ಮನಿ ಹಿಡಿದ್ರೆ ಪ್ರೊಡ್ಯೂಸರ್ಗೆ ಮನಿ ಲಾಸ್ 1 ಗಂಟೆದ ಮನಿ ಲಾಸ್ ರಾಜ್ ದೀಪಕ್ ಸರ್ ಇತ್ತೆ ತೆಲುಗುಡು ಅದಿಪ್ಪು ಕನ್ನಡ ಅದಿಪ್ಪು ವಿಲನ್ ಪಾರ್ಟ್ ಮಸ್ತ್ ಮಿಂಚರೀರ್ ಇತ್ತೆ ತುಳುಟು ಬಸ್ ಒಂಜಿ ಪಾತ್ರ ಮಲ್ದರ್ ದಾದಂತ ಪಂತಿಜರ್ ಎಂಚೆತ್ತನ ಅನುಭವ ಬನ್ನೆ ಗಮ್ಮತ್ತು ವಿನಾಯಕನ ಸೆಟ್ಗೆ ಬಂಡ ಗಮ್ಮತ್ತು ತೆಲಿಪುನು ಕಾಮಿಡಿ ಪದ್ಯ ಆಯ್ತೊಟ್ಟು ಬೇಲೆಲ್ಲ ಆವಂದು ಎಪ್ಪುಂಡು ಕ್ಯಾರೆಕ್ಟರ್ ಬೋಡನಾಗ ಒಂಜಿ 10 ನಿಮಿಷ ದುಮ್ಮು ಮಾತ್ರ ಸೆಟ್ ಹಿಡ್ದು ಪಿದೆ ಬರೋದಿತ್ತೆ ಅಪ್ಪನ ಅವು ಕ್ಯಾರೆಕ್ಟರ್ ಡುಪ್ಪರೆ ಆಪೋಜಿ ಭಂಗ ಆಪುಂಡು ಬಂದು ಅದು ರೋಜ್ ಬೇಲೆ ಒಂದು ದಿನ ಗೊತ್ತಾದಜಿ ಒಂಜಿ 3 ದಿನ ಬೇಲೆ ಇತ್ತಂದು 4 ದಿನ 3 ದಿನ ಅದೇ ಬೇಲೆ ಒಂದು ದಿನ ಗೊತ್ತಾತಜಿ ಒಂಜಿ ನಮ್ಮ ದುಮ್ಮದ ದೋಸ್ತಿ ಕುಸಾಲ್ಡೆ ಬೇಲೆ ದೆತ್ತೊಂಡೇರು ಬೇಲೆ ಅಂಡು ಬತ್ತೀನಿಲ್ಲ ಗೊತ್ತಾದ ವಿಷಯನೇ ಗೊತ್ತಿಜಿ ಶೂಟಿಂಗ್ ಮುಗಿಬೇಕು ಮಾತ್ರ ಮುಗಿನ ಇದು ಬೇಗ ಅಂದು ಬೇಜಾರು ಗಮ್ಮತ್ತ ಅದೇ ಶೂಟಿಂಗ್ಗೋಸ್ಕರ ಕ್ಯಾರವ್ಯಾನ್ ಪತಾ ಇದಾರಿಗೆ ಅವು ಬಂಡ ಅಂಜು ಪೂರ ಮಂತದ ಅಭ್ಯಾಸ ಆತನ ಒಂಜಿ ಕಂಫರ್ಟ್ ಲೆವೆಲ್ ಕಾರಣ ಮಿತ್ ಬರ್ಡನ್ ಪಾಡ್ರೆ ಎಂಕ ಮನಸ್ಸಿತ್ತು ಜಿ ಸೊ ನಮ್ಮನೆ ದೋಸೆನ ಉಂಡು ಕೊರ್ಲ ಪಂಡೆ ನಮ್ಮನೆ ಫ್ಯಾಮಿಲಿದ ಲೆಕ್ಕ ಒಂದು ಸಿನಿಮಾ ಮಾರಾಯ ಅವು ಮಾತಾಡಿಗ್ಲ ಶಾಕ್ ಆತಿ ನಾವು ಸೆಟ್ ಸೊ ಇಂಜಿನ್ ಕ್ಯಾರವನ್ ಏರಿಗೆ ಬಂದ್ಬಿಡ ಸೊ ದೀಪಕ ಹಿಡಿದು ಜತ್ತೊಂದು ಅದು ತೂಪಿನ ಇಚ್ಚ ಸೊ ಅವನ್ ಎಡ್ಡೆ ಅದು ಇತ್ತು ನಾವು ಇಂಪ್ರೆಸಿವ್ ಇತ್ತು ಎಡ್ಡೆ ಟೋಟಲ್ ಅಟ್ಮಾಸ್ಫಿಯರ್ ಬಂಡ ಪಕ್ಕದಲ್ಲ ಒಂಜಿ ಕಂಫರ್ಟ್ ಝೋನ್ ಒಂಜಿ ಒಂದು ಅಭ್ಯಾಸ ಆದ ಬೋತನ ಆತೆ ಬೋರ್ಡ್ ಒಂದು ಅಗತ್ಯದ ಆಲ ಇಚ್ಚಿ ಬಟ್ ಅವು ಅಭ್ಯಾಸ ಆದಿತ್ತು ಒಂಜಿ ಆಳ್ ಮಂತ್ ಪಡ್ದೇನೆ ಎಂಕ್ಲೇನೆ ಆರ್ಟಿಸ್ಟ್ ನಕ್ಲೇನೆ ಆತೆ ಅಂಚೆ ಪೋನ್ ಅಲ್ಪ ಕೊನೋಡಾಪುಣ ಆತೆ ಅಂಚೆ ಮಂಜುರೇಕ್ಲೆ ಇರ್ನಿಂಚಿನ ದಾದ ಬಂದ್ಕುನು ಬಾರಿ ಸಪೂರ ಆತರ ದಾದ ವಿಶೇಷ ನಾನು ವರ್ಕೌಟ್ ಮಾಡ್ತಂದ್ರೆ ನಾನು ಕಾಂಡೆ ಬೇಗ ಒಂದು 5 o'clock ಜಿಮ್ ಪುರ ಟೆಲಿಫೋನ್ ಕಾಡ 5 ಗಂಟೆ ಜಿಮ್ ತುಂಬು ಸಮ ಕೋರಿತಿ ಒಂದಿತ್ತೆ ನರಟೋರ ಡೆಂಗಿ ಎಂಜನ ಬರ್ತದೆ ಐದು ಹೋಗ ತಿನ್ಪುರಾಗ ಅರ್ಧ ಮಾಸ ಡೆಂಗಿ ಸಾಂಗ್ ಪಾಡ್ನ ಅಂಚನಾನೆ ವೈರ್ದು ದುಂಬೆ ವೈದಿಲ್ಲ ಐದು ಮಕ್ಕ ಬತ್ತೆ ಡೆಂಗಿ ಸಾಂಗ್ ಪನ್ನಿ ಆಜನ ಎಂಕ ಕಡಪು ಯಾನ ಇನ್ಕೆ ಎಂಕ ಡೆಂಗಿ ಅರ್ಧ ಮಾಸ ಒಮ್ಮಿಲ್ ಹೋತು ಪನತ್ತರ್ ಮಾರ್ನಿಂಗ್ 5 o'clock ಓಕೆ ಯಾನ್ ಪನೊಂದಲ್ಲ ನಿಕ್ಕೆ ಮಾರ್ನಿಂಗ್ 5 o'clock ಮಲ್ಲೆ 5 o'clock ಬೆಚ್ಚ ನೀರು ಕಾಂಡೆ ಒಂಜಿ ಪಾರ್ದು ಜೆಪ್ಪುನ್ ಗ್ಲಾಸ್ ಬೆಚ್ಚ ನೀರು ಪರ್ದೆ ವರ್ಕೌಟ್ ಹೋಪೆ ಒಂಜಿ 8 o'clock ಕದ್ರಿ ಇಡ್ಗೆ ಯಾನ್ ನೇಟ್ ಬಲ್ತೊಂತೆ ಏರ್ ಬೆರಿವತ್ತ ಗ್ರೌಂಡ್ ಒಂದು ಕದ್ರಿ ಪಾರ್ಕ್ ಉಂಡದೆ ಕದ್ರಿ ಪಾರ್ಕ್ ಕಡೆ ಯಾನ್ ಬಲ್ತೊಂತೆ ಅಂಚದ್ದು ಸಪುರಾಯಿ ಶೂಟಿಂಗ್ ಒಂಜಿನ ಲೇಟ್ ಪೋತರ್ಗೆ ಮಾತಾಡ್ಲ ಕಾರ್ ಐತಂತರ್ಗೆ ದಾಯಿ ಕಾರ್ ಹತ್ತಿ ತಾರೆಟ್ ಮತ್ತೆ ಹೋಯ್ತಿದೆ ಒಂಜಿನ ಲೇಟ್ ಪೋಯಿನಿ ಮಾರ್ರೆ ಮೋ ದೇವ್ರೆ ಲೇಟ್ ಪೋಯಿನಿ ಪಂಡ ದುಮ್ನಾನಿ ರಾತ್ರಿ ಲೇಟ್ ಆದಿತ್ತು ಮಂಚೂರು ಹೌದಾ ಮಲ್ ಆ ಶೂಟಿಂಗ್ ಹೆವಿ ಆಯ್ನಿ ಇಲ್ಲಡೆ ಪೋನಾಗ ಲೇಟ್ ಆದಿತ್ತು ಕಾಂಡೆ ಮೊಬೈಲ್ ಸ್ವಿಚ್ ಆಫ್ ಆದ್ ರಿಂಗ್ ಒಂದಿಜ್ಜಿ ಸ್ವಿಚ್ ಆಫ್ ಆದ ರಿಂಗ್ ಆಪುಜಿ ಸ್ವಿಚ್ ಆಫ್ ಆದ್ ಅಲ್ರಮ್ ದಲ್ಲ ಇಜ್ಜಿ ಅಂಚ ಬರಿತ ಇಲ್ಲದ ಬತ್ತ ಬಾಕಿಲ್ ಬಿಟ್ಟಿರು ನಿಕ್ಲ ಶೂಟಿಂಗ್ ಸೆಟ್ ಹಿಡಿದು ಕಾಲ್ ಬರೋದೊಂದು ಹೊರಪೋಡಿಗೆ ಅಂತ ಲಕ್ಕ ತೂಪ ಹೊರಬರ 10 ಗಂಟೆ ಆತನು ಪೂರ ವೈದ್ಯರು ಮಕ್ಕಳು ಬೇಗ ಮೀದು ಪೋಯಿನಿ ಅಂಚಿ ಒಕ್ಕ ಮೀದು ಪೋನಾಗ ಅವರ ಕೆಲವು ನೆರಡೆ ಇತ್ತು ಗನ್ ತಲವಾರ್ ಮತ್ತೆ ಬತ್ತೊಂದು ಪೂರ ಮಸ್ತ್ ಕಾತದೇರು ರಾಧನ್ ಚಾಲ ಬರ್ತಿದ್ದೆ ನಾನು ಇಡೀ ದಿನ ನಾನು ಉಪವಾಸ ಬೊಕ್ಕ ಬಚ್ಚನೆ ಗುಲ್ವೇನ ನಾಲೆಜ್ ಅಂಚ ಒಂಜಿನ ಲೇಟ್ ಆತನು ಬಾಕಿದ ಟೈಮ್ ಪೂರ ಯಾನು ಮಕ್ಕಳು ಓಡೆ ಲೆಪ್ಪಲೆ ಒಂಜಿ 8 ಗಂಟೆಗೆ ಲೆತ್ತ ನಾನು 7 ಗಂಟೆಗೆ ಉಪ್ಪೆ ಬೈಯಾಗ ಕಾಂಡೆನೆ ಏನಡೈತೆ ಎಂಜ 9 ಗಂಟೆಗೆ ಅವ್ಳು ಪ್ರೋಗ್ರಾಮ್ ಇತ್ತು ನನ್ನ ಮಕ್ಕಳು ಪಕ್ಕಡೆ 2 ಗಂಟೆಗೆ ಬಂದ್ಪೇರು ಬೇಗ ಬೊಕ್ಕ ಯಾನ್ ಬತ್ತ ಕಾಪಲೆ ಕಂಚ ಒಂಜಿ ದಿನ ಮಾತ್ರ ಲೇಟ್ ಆಯ್ತು ಓಕೆ ಇದು ನಮ್ಮ 2019 ಕಡೆಯತ್ತ ದಿನಟುಲ್ಲ ಕ್ರಿಸ್ಮಸ್ ಮುಗ್ಗಿಂಡು ನಿಕ್ಲ ಒಂಜಿ ಈ ವರ್ಷ ಎಂಚೆತ್ತನದು ಪನೊಲ್ಲಿ ಎಂಕ್ಲೆಗ್ ಈ ವರ್ಷ ಖಾಲಿ 2 ಎಕರೆನ ಅದು ಹೋತು 2019
ಸೊ ಆಲ್ಮೋಸ್ಟ್ ಸ್ಕ್ರಿಪ್ಟ್ ಬೊಕ್ಕ ಶೂಟ್ 2018 ಎಂಕಲು ಸ್ಟಾರ್ಟ್ ಮಾಡ್ದಿತ್ತ ಸೊ ಶೂಟ್ ಆಲ್ಮೋಸ್ಟ್ ಅವೇ ಟೈಮ್ ದಾಂಡ್ 2016 ಮಿಡಿ 2 ಎಕರೆನೇ ಅಂದು ಐತ ವರ್ಕ್ ಅವು ಒಂದು ಐತ ಬೆರಿಯೇ ಬಲಿಪುನ 20 ದ ಫಸ್ಟ್ ರಿಲೀಸ್ ಆವೊಂದುಲ್ಲ 2019 ಬಂಡೆಂಗ್ಲೆ 2 ಎಕರೆದ ವರ್ಕ್ 2 ಎಕರೆನೆ ಖುಷಿ ಇತ್ತೆ 2020 ಒಳ್ಳೆ ಸ್ಟಾರ್ಟ್ ನೆಟ್ ದಾದ ಬೇಜಾರ್ ದಾಲೆ ಜನ 2016 ಬಾಡು ಬೇಜಾರು ಎಂಕ್ ಮೂಲು ಬೃಂದಾವನದ ಎದುರು ಕುಲ್ದವರ ಬೇಜಾರು ಬರ್ತಾರ ಅಂತ ಇನಿ ದಾಲ ಇಚ್ಚಾಗೆ ಪಲ್ಲೆ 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 ಇನಿ ದಾಲ ಬೇಜಾರು ದಾಲಜ್ಜಿ ಸೊ ನಡುಟು ಈಗಲೇ ಒಂತೆ 2 ಎಕರೆಗೆ ಫೈನಾನ್ಷಿಯಲ್ ಒಂತೆ ಪ್ರಾಬ್ಲಮ್ ಆದಿತ್ತಂಡು ಸಂಚಾದ ಇಂಗ್ಲ ಮೂವಿ ಒಂಚೂರು ಪಿರಬೋಪಲಿಗೆ ಅವೇ ಒಂಜಿ ಬಾರಿ ಬೇಜಾರ್ದ ವಿಷಯ ಇಂಗ್ಲಿಗೆ ಸೊ ಮೂವಿ ಓವರ್ ಆಲ್ ಎಡ್ಡೆ ಬೈದಂಡು ಬಟ್ ಇಂಗ್ಲಿಗೆ ದುಂಬುಕೊನೇರೆ ಫೈನಾನ್ಸ್ ದ ಮಸ್ತ್ ಪ್ರಾಬ್ಲಮ್ ಇತ್ತಂಡು ಸೊ ಪಿರೋಂಜಿ ಮೀಟ್ ಏರ್ಲ ಕಾಸ್ಪಾಡ ರೆಡಿಜಿಯರ್ ಬಿಕಾಸ್ ಓಲ ತುಳು ಫಿಲ್ಮ್ ಇಟ್ಟ ಒಂದು ಜಾನ್ ಸೊ ಅಂಚಾದ ಇಂಗ್ಲಿಗೆ ಏರಡಕ್ಕೆ ಏನು ಎಂಚಿನ ಮನ್ಪುನು ಬಾರಿ ಕ್ವಶನ್ ಮಾರ್ಕ್ ಆದಿತ್ತು ಸೊ ಬೈ ದ ಟೈಮ್ ಲಕ್ ಬೈ ಚಾನ್ಸ್ ಗಿರ್ಗಿಟ್ ಬಾರಿ ಮ್ಯಾಚ್ ಹಿಟ್ ಪೋಂಡು ಸೊ ಅವು ಒಂಜೆ ಮೋಸ್ಟ್ಲಿ ಎಂಕ್ಲಿಗೆ ಅವೇ ಕಾರಣ ಅದಪ್ಪ ಅಂದಾಂಡು ಎಂಕ್ಲಿಗೆ ಸೊ ಪಿರರ ಏರಲ್ಲಿ ಹಾಕೊಂಡೇರು ಸೊ ಎಂಕ್ಲಿಗೆ ಬಾರಿ ಹೆಲ್ಪ್ ಆಯ್ನಾರು ಶೇಖರ್ ಮಾಡ ಬಂದು ಸೊ ಆರು ಬೊಕ್ಕ ಪಂಡೇರು ಸುರ್ಕೆ ಬೈದು ಎರಡು ಯಾನಿಕ್ಲಿ ಹೆಲ್ಪ್ ಮಲ್ದು ಸೊ ಐದು ಬೊಕ್ಕ ಎಂಕ್ಲಿಗೆ ಆರು ಫೈನಾನ್ಸ್ ಮಂತ್ರಿ ಸೊ ಎಂಕ್ಲೇನು ಎಂಕ್ಲ ಸಬ್ಜೆಕ್ಟ್ ಏನು ಫಾರ್ವರ್ಡ್ ಮಲ್ತ ಓಕೆ ಬೇಜಾರ್ದ ಡೇಟ್ಲ ಒಂಜಿ ಖುಷಿ ಉಂಡು ಖುಷಿ ತಿಕ್ಕೊಂಡು ಒಂಜಿ ಎಂಡನ್ನ ಖುಷಿ ತಿಕ್ಕೊಂಡು ಮುಂದಿತ್ತೆ 2020 ಮಾತ್ರ ಎಂಕ್ಲಿಗೆ ಬಾರಿ 2020 ಗೊಬ್ಬರಲ್ಲ 2020 ಗುಬ್ಬುಗ ಅಂದಾಂಡೆ ಪೃಥ್ವಿ 2019 ಬಾರಿ ಖುಷಿ ಇತ್ತು ನೀರಿಗೆ ಮಾತ್ರ 2019 ಬಾರಿ ಖುಷಿ ಇತ್ತುಂಡು ಮದುವೆ ಆಂಡ್ ಮದುವೆ ಆಂಡ್ ಅವಳ ಖುಷಿಯೇ ದೇವನ ಇಂಟ್ರಿ ತೂಪಲ್ಲ ಅಲ್ವಾ 2017 ಒಂಜೆ ಮೇರ್ನ ಉಪದ್ರ ಆತೆ ಎಂಕ ಅರ್ಧ ಇಡೀ ವರ್ಷ ಶೂಟಿಂಗ್ ಸೆಟ್ ಮಾತ್ರ ಸೆಟ್ ಮುಗಿಬೇಕಲ್ಲ ಮೇರೆ ಫಸ್ಟ್ ಮೇರೆಗೆ ಉಪದ ಗೋರಡು ದಾದ ಒಂಜಿ ಬೋರ್ ಅನ್ನಗ ಎನ್ನ ನೆನಪಾಪಿನ್ ಕಾಲ್ ಮಾಡ್ಬಿಡ್ಬೇಕು ಕಾಲ್ ಬಂದು ಚೊರೆ ಹೋಗ್ತಾರೆ ಅರಂತೆ ಚೊರೆ ಐದಿನ ಇಜ್ಜೆಲ್ಲ ಚೊರೆನೆ ಯಾರು ಅಂಚ ಫಸ್ಟ್ ನೆನಪಾಪಿ ಎನ್ನಾನೆ ಎರೆಗಂಟೆ ಉಪದ್ರ ಗೋರಡು ಬಂತ ಅಂತ ಕಾಲ್ ಬರ್ತಾನೆ 2016 ಒಂದು ನೆಟ್ಟೆ ಹೋತನೆ ಹೆಂಗಲ್ಲ 2020 ನನ್ನ ಗಮ್ಮತ್ ಒಂದು ಕೊಡೊಂದು ಉಲ್ಲೆ ಅಂಚ ಒಂಜಿ ಬೊಕ ಬ್ಯಾಂಗ್ಳೂರು ಮೇರೆ ಕೆಲವು ದಿವ್ಯ ಒಂದು ಪುರ ಜ್ಞಾನಪುರ ಕೋರಿಬೇಕ ಎನ್ನ ಬಾರಿ ಲೈಫ್ ಬಾರಿ ಇಂಪ್ರೂವ್ಮೆಂಟ್ ಆತನು ಅಂಚ ಬ್ಯಾಂಗ್ಳೂರ್ ಟ್ರಿಪ್ ಬೋದಿತ್ತ ಮಂಡ ಕೆಲವು ಪುರ ಪಂಡೇರು ತೋಜಾಯರು ಅಂಚದು ಮಸ್ತ್ ಬೋಧನೆ ಮಲ್ತೆ ಐಡ್ರ ಬೊಕ್ಕ ಒಂಚೂರು ಇಂಪ್ರೂವ್ ಆತನು ಮಸ್ತ್ ವಿಷಯ ಇಡ್ಬೋರ ಆನ್ ಅ ಸೀರಿಯಸ್ ನೋಟ್ ಎಡ್ ಗೈಡ್ ಹೆಂಗ್ ಐತ ಬಗ್ಗೆ ಅದು ವಿನಾಯಕ್ ಸರ್ ಇರ್ಪಂಡಾರು ಬೋರ್ ಅನ್ನಾಗ ಇರಾರೇ ಕಾಲ್ ಮಂತ್ ಟಾರ್ಚರ್ ಕೊರಂತಾರ ಅಂದ ಆರು 70 ಪುಂಡಿ ಇಡಪ್ಪಿದ್ರಿಗೆ ಈ ರೇಂಚ ಕಾಲ್ ಕೊರಿಯರ್ ಹೆಂಗ್ ಗೊತ್ತಿಜ್ ಮಾರ ಮುರಾನಿ ಪನ್ನಿ ಎನ್ನು ಅಪ್ಪ ಪೂರ ಪಾತ್ರ ದೆಪ್ಪ ಬಣ್ಣ ಹಾಗೆ ಎನ್ನ ಕಾಲ್ ಬತ್ತಿ ಬಿಡಿಗೆ ಹಾಗೆ ಒಂಜಿ ರೀಸನ್ ಕಟ್ ಮಾಡ್ಬೇಡ ಬಿಟ್ಟು ವಿನಾಯಕನ ಕಾಲ್ ಬರೋದು ಕಟ್ ಮಾಡ್ಬಿಟ್ಟು ಆಮೇಲೆ ತೂಂದಿಪ್ಪೆರಿತ್ತ ಅಂಚ ಅತ್ತು ಎಂಕ್ ದಾಲ ಇದೆ ಕಾಲ್ ಬೇತೆ ಕಾಲ್ ಪಾತ್ರ ಒಂದಿತ್ತು ಫಸ್ಟ್ ರಪ್ಪ ವೇಟಿಂಗ್ ಮಿನಿ ತಿಕ್ಕನ ರಪ್ಪ ವಿನಾಯಕನ್ನ ಕಾಲ್ ಅಂಪುನ್ ಮೊಕ ಗುಡಾಲೆ ಕಾಲ್ ಅಂಪುಂದು ವಿನಾಯಕನ ಲೈನ್ ರುಲ್ಲೇರು ಸರಿ ಗೊತ್ತಾಗ್ತದೆ ಇದು ಮಲ್ಲ ಜಾವ್ ಗೊತ್ತು ನಾನು ಪ್ರೋಗ್ರಾಮ್ ಕಾಣೆ ಅಂತ ಬಂದು ಅವ್ರ ಮೇಲೆ ಬೈಯಾಡ್ ಮಿಸ್ ಆಗ್ಬಿಡು ಪ್ರೋಗ್ರಾಮ್ ಬೈಯಾಡ್ 19 ವರ್ಷ ಅಂದ್ರೆ ಪಾತಿರ್ವೇರ 2019 is a hectic actually ಫಿಲ್ಮ್ಸ್ ಪೂರ ಒಟ್ಟು ರಿಲೀಸ್ ಪೂರ ಲೈನ್ ಮದ್ಮೇಲ ಉಂಟು ನನ್ನ ಬಿಸಿ ಟೋಟಲ್ ಬಿಸಿ ನನ್ನ ಫ್ರೀ ನನ್ನ ಫೋನ್ ಅಂತ ಬರ್ಬುಜಿ ಕಮ್ಮಿ ಆತು ಓಕೆ ಅವು ಪರ್ಮನೆಂಟ್ ಲೈಸೆನ್ಸ್ ಒಂದು ತಿಕ್ಕದನ್ನದ ನನ್ನ ಮನೆ ರಾಜ್ದೀಪಕ್ ಸರ್ ಈರ್ನ ಒಂಜಿ 2019 ತೂಪುನಂಡ ಥ್ರೋ ಬ್ಯಾಕ್ ಎಂಚೆತ್ತರು ಅಡ್ಡೇನತ್ತನು ಪ್ರೋಗ್ರೆಸಿವ್ ತೆಲುಗು ಮನ್ ಪೋಡೊಂದು ಆಸೆ ಇತ್ತು ತೆಲುಗು ಮಂತೆ ಒಂಜಾಯಿ ಬೊಕ ಕೊಡೊಂಜಿ ಬತ್ತಂಡು ಇಸ್ಮಾರ್ಟ್ ಶಂಕರ್ ಸೂಪರ್ ಹಿಟ್ ಆಂಡ್ ಅವ ಬೊಕ ಗಾಡ್ ಪಂದೊಂಜಿ ವೆಬ್ ಸೀರೀಸ್ ಮಂತೆ ಅವಲ ಸೂಪರ್ ಹಿಟ್ ಇತ್ತೆ ಮುರಾಣಿ ರಾಣದಗು ಬಟ್ಟಿ ನಟಿ ಒಂಜಿ ಮಂತೆ ವಿರಾಟ ಪರ್ವಂ ಬಂದು ಇತ್ತೆ ತಮಿಳ್ ಬತ್ತದು ಮತ್ತೆ ನೆಕ್ಸ್ಟ್ ಫೆಬ್ರವರಿ ಹಿಂದಿ ಮಂತ್ ಒಂದಲ್ಲೇ ಓಹೋ ಸೊ ಪೂರ 2009 is the best year I think ಓಕೆ ನಮ್ಮನ್ನ ತುಳುನಾಡ್ದ ನರಂಜಿ ಸ್ಟಾರ್ ರೈಸಾ ಒಂದುಲ್ಲೇರು ಅತ್ತೆ ಹೋಪ್ಫುಲಿ ಅಕುಲೆ ಜನಕುಲೆ ಮನ್ಪೋಡು ಸ್ಟಾರ್ ನಮ್ಮ ಹಾಪಿನತ್ತು ಸರಿ ಈರ್ ಪಿರೋರ ಇಂಕ್ಲೆಗ್ ತಿಕ್ಕೊಡು ಈ ಸ್ಟುಡಿಯೋ ಇಂಕ್ಲು ಪಾತರಲ್ಲ ಇರು ಪಾತರೆ ಓಕೆ ಸರ್ ದಾದ ಪನ್ಪುನಂಡೈತೆ ಈತು ಪೂರ ಒಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಮಿತ್ತು ಪೋಂದುಲರ ತೈರಗಿ ಇತ್ತೆಂಚ ಒಂದುಂಡು ಪಿರ ತುಳುಕು ಬನ್ನಗ ಡೇಟ್ ಒಂಜಿ ತುಳುಕು ಪಿರ ಅಂದತೆ ಎಂಕ್ ಬೇಲೆ ಪೂರಲ ಬೇಲೆನಿ ಎಂಕ್ ಎನ್ನ ಆಸೆ ಇತ್ತೀನಿ ಯಾನು ದಿನವಲ ಒಂಜಿ ಬೇತೆ ವ್ಯಕ್ತಿ ಆವಡು ಪಂಡದು ಬೇತೆ ಒಂಜಿ ಕ್ಯಾರೆಕ್ಟರ್ ಆವಡು ಪಂಡದು ಸೊ
ಸೊ ಹಿಂದಿ ಆದುಪ್ಪು ತಮಿಳ್ ಆದುಪ್ಪು ತೆಲುಗು ಆದುಪ್ಪು ಲ್ಯಾಂಗ್ವೇಜಸ್ ಬೇತೆ ಬೇತೆ ಪೇಮೆಂಟ್ ಬೇತೆ ಬೇತೆ ಅಂಡ್ ಎನ್ನ ಆಸೆ ಆತೆ ಇಂಕ ಬೇತ ನರಮಣಿ ಅವಡು ರಡ್ಡೆ ಕ್ರೆಡಿ ಒಂಜಿ ಬೇತ ನರಮಣಿ ಆತೆ ಅಂಚ ಸಂತೋಷನೇ ಅವಳ ಖುಷಿ ಉಂಟು ಮಂಜುರೈ ಸರ್ ಎಂಚಿತ್ತ 2010 ದುಂಬರ ಪಂದಿತ್ತಾರೆ ಸ್ಟೂಡೆಂಟ್ ಅಂಕಲ್ ಕ್ಲಾಸ್ ಪೋರೆ ಗೊತ್ತಿಜಿ ಕಾರ್ ಓಪನ್ ಇಟ್ಟು ಬಂದದು ಇತ್ತಲ ಅಂಚನೆ ಉಂಟು ವರ್ಷ ಹೆಂಗಿಟ್ಟಾണ് ಈ ಸಲ ತೊಂದರೆ ಜಂಕಲ್ನ 2019 ನತ್ತು ವರ್ಷಲ ಇಂದುವೆ ಜೀವನ ಬಂಗಾಲ ಬರ್ಪ ಸುಖಲ ಒಪ್ಕೊಂಡು ಅಂಚ ನಾರ್ಮಲಿ ಇಟ್ಸ್ ಲೈಕ್ ದಟ್ ಓನ್ಲಿ ತುಮಿದು ಓಲ್ ತುಚ್ಚಿನಿಂದಲ್ಲ ಐಡಿಯಾ ಅಂಚ ಡೆಂಗಿ ಬತ್ತಿತ್ತು ಡೆಂಗಿ ಪಂಡ ಎಂಕ ಆತು ಮಸ್ತ್ ಬಂಗಾಡಿದ್ದೆ ನಾನು ಒಂಜಿ 5 days ಸರಿ ಆತ ಓಕೆ ಕಬಡ್ಡಿ ಕೋಚ್ ಆತರ್ಗೆ ಕಬಡ್ಡಿ ದುಂಬು ಗೊಬ್ಬಂತೆ ನಾನು ಒಂಜಿ PUC ಡಿಗ್ರಿ ಪೂರ ಗೊಬ್ಬಂತೆ ಪಕ್ಕ ಒಂದು ಕೋಚ್ ಕಾಲೇಜ್ ಬರ್ ಗೊಬ್ಬಂದು ಹೋತೆ ಒಟ್ಟಿಗೆ ರೈಡ್ ಪೋಂತಾರೆ ಹತ್ತು ಕಾಲಿಗೆ ಈಜಿ ಯಾನು ಥರ್ಡ್ ಮ್ಯಾನ್ ಆದಿತ್ತವ್ರೆ ಕಾರ್ನರ್ ರಡ್ಡೆ ಗೊಬ್ಬಂತೆ ಅದನ್ನ ಮಿಸ್ ಕಬಡ್ಡಿ ಇತ್ತಿನ ಕಾಪೋದು ಬಡ್ಡಿ ಮಾತ್ರ ಕಬಡ್ಡಿ ಗೊಬ್ಬಂತೆ ಟೈಮ್ ತಿಕ್ಕುಜಿ ಕಬಡ್ಡಿ ಗೊಬ್ಬ ದಾದನ ಲಿಂಕ ಒಂದಿಜ್ಜೆ ಆತ ಆರು ರೈಡ್ ಪೋಪಿನ ಮಾತ್ರ ರೈಡ್ ಪೋಂದಿತ್ತಾರ ಅದಕ್ಕೆ ಕಬಡ್ಡಿ ರೈಡ್ ಪೋಪಿ ಇರುತ್ತೆ ಕಬಡ್ಡಿ ರೈಡ್ ಮಾತ್ರ ಬೊಕ್ಕ ಮೂಲು ರೈಡ್ ಪೋದು ಪಿದೇಗುಲ್ಲರಪ್ಪನ ಕೋರ್ಟ್ ಅಂತೋಡು ಬೊಕ್ಕ ಈ ಸ್ಯಾಡ್ನೆಸ್ ದಾದ ಗೊತ್ತು ನಂಜಿ ಜನಕ್ಕಲು ಅಕಲೊಂಜಿ ಎಕ್ಸ್ಪೆಕ್ಟೇಷನ್ಸ್ ಬಂದು ಲೈಫ್ ಪ್ರತಿಯೊರು ಏನಲ್ಲ ಅವು ಏಪ ಈಡೇರುಜು ಅಪ್ಪಗ ಅಕ್ಲೆಗ್ ಒಂಜಿ ಅವು ಸ್ಯಾಡ್ನೆಸ್ ಪಂಡದು ಇಟ್ ಇಸ್ ನಾಟ್ ಸ್ಯಾಡ್ನೆಸ್ ಆ್ಯಕ್ಚುಲಿ ಇರೆಗೆ ದಾದ ಬೋಡು ಅವು ಇರೆಗೆ ಬೋಡಿತಿಲಗ ಆತಜಿ ಆತೆ ಬಟ್ ಇರೆಗೆ ದಾದ ಬೋರ್ಡ್ ಇರ್ನ ಏತ್ ಕೆಪಾಸಿಟಿ ಉಂಡು ಅವು ಇರೆಗೆ ಇರ್ನ ಎನರ್ಜಿ ಇರೆ ಕೊರ್ಪುಂಡು ಅವು ಅದಕ್ಕೆ ನಮ್ಮ ವೆಯ್ಟ್ ಬಂದ್ಬಿಡತ್ತೆ ಇಂಕ ಇನಿಯೇ ಬೋರ್ಡು ಇತ್ತನೆ ಬೋರ್ಡು ಬಂಡ ಅವು ಐಜಿನ ಅವು ಸ್ಯಾಡ್ನೆಸ್ ಬಂದ್ಪೇರು ಇಟ್ ಇಸ್ ನಾಟ್ ಸ್ಯಾಡ್ನೆಸ್ ಆ್ಯಕ್ಚುಲಿ ಸರ್ ಅಂಚನ 2021 ಎಂಚ ಗ್ರ್ಯಾಂಡ್ ವೆಲ್ಕಮ್ ಅನ್ಪರ್ ರೆಡ್ಯುಲರ್ ದಾಲೇಜ್ ವೈತಾತಿಗೆ ಯಾವೊಂದು ಹೋಪುಂಡು ಈಗ ದಾಲ ವೆಲ್ಕಮ್ ಅನ್ಪೋಡು ನಮ್ಮ ದಾಲೇಜ್ ಅವು ಆಪುಂಡು ದಾರ ಒಂಜಿ ಡ್ರೀಮ್ ಇಜ್ಜ ಸರ್ ಈ ವರ್ಷಡೆ ಮನ್ಪೊಡೆ ಮಿಸ್ಟೇಕ್ 2019 ಬಂದು ಅಲ್ಲ ಸೈನ್ ಬಂದು ಬರಬಲ್ಲಿ ಇಂದುಲ್ಲ ಅವು ಒಂಜಿ ಮಿಸ್ಟೇಕ್ ಬಂದು ಬರಬಲ್ಲಿ ಇಂದು ಓ ಫಸ್ಟ್ ಮಿಸ್ಟೇಕ್ ಅವು ಬೊಕ್ಕ 2020 ನಮ್ಮೈತೆ 19 ಇಂದ ಪಾಡ್ದು ಸೈನ್ ಮನ್ಪ 20 ಪಣ್ಣ ಐತೆ ಎದುರು ಆ ಡೇಟ್ಲ ಪಾಡೋಲಿ ಅವಂದು 20 ಪಾಡ್ದು ಬುಡಿಯಾಡ 2025 ಪಾಡೋಲಿ ಎದುರು 2020 ಪಾಡೋಡ ನಡ್ದ 2020 ಪಾಡೋಡು ಒಂದು ವರ್ಷ ಮಾತ್ರ ಅಂಚೊಪ್ಪುಡು ಎಸ್ ಈರ್ನ ಜೀವನ ದಾದ ಎಕ್ಸ್ಪೆಕ್ಟ್ ಮಾಡ್ತಂದಿಲ್ಲ 2020 ಅಂಚಿನ ದಾಲಜ್ಜಿ ಅಲ್ಲಜಿ ದಾದ ತಿಕ್ಕೊಂಡು ದಾಲೊಂಜಿ ರೆವಲ್ಯೂಷನ್ ಇಜ್ಜೆ ಅವೇ ಒಮಿಲು ಬಿರಬರ್ರವಲ್ಲಿ ನಾನು ಅಂಚಿ ಪೋನ್ಲ 19 போயின ஒமில் அஞ்சி ஒப்பாடு 20 ಅತ್ತು ಹೊಸ ಒಮಿಲ್ ಬರಡು ಹತ್ತು ಆ ಕೈಕ್ ದಾದ ತಿಕ್ಕೊಂಡು ಅದು ಬಂಡತ ಇತ್ತ ಅಗರಗರ ಮೂರು ಚಡ್ಡೆ ಸೆಟ್ ಆತಿತ್ತೆ ಮತ್ತೆ ಕೈಕ್ ದಾದ ತಿಕ್ಕೊಂಡು ತಲ್ಪನೆ ದಕ್ಕದ ಬರ್ತೀನಿ ನಾನು ಬೊಕ್ಕ 2019 ಎಂಗೆಲ್ಲ ಕೆಲವು ಶೋಸ್ ಎಲ್ಲ ಬಾಂಬೆ ಬರೋ ಶೋ ಅಂತ ಬಾರಿ ಖುಷಿತ ಶೋ ಅದೇ ಬಾಂಬೆ ಬಾರಿ ಎಂಜಾಯ್ ಮಾಡ್ತೇನೆ ಕಾಮಿಡಿ ಶೋಸ್ ಒಟ್ಟಿಗೆ ಬಂತಂದಿಲ್ಲ ಕಾಮಿಡಿ ಶೋ ಪೂರ ಪಕ್ಕ ಗಲ್ಫ್ ಕಂಟ್ರಿ ಪೋಪನ ಚಾನ್ಸ್ ಲ ತಿಕ್ಕಂಡು 2019 ಹೋಯ ಅವನ್ ಶೋ ಕೊರ್ನು ದೇವರ ತೊಂದರೆ ಅಲ್ತ್ರ ದಡೆಗೆ ದೀತೇರು ಬೊಕ್ಕ ನಮಕ್ ಬಂಗ ಬರ್ಪನ ಪಕ್ಕ ಅಕ್ಕಲ್ ಪುರ ಜೋಸ್ ಚೆಲ್ಲೆಡ್ಡಲ್ಲೇರು ತೊಂದರೆ ಅಕ್ಕಲ್ ದಾದಾನ ಕೊರ್ಪೇರು ದಾದಾನ ಕೊರ್ಪೇರು ಬಯ್ಯದ ಸೇವತ್ತೇನೆ ಓಕೆ ವಿನಾಯಕ್ ಸರ್ ತೇಕೆನ್ನ ರಂಗ ಸಿನಿಮಾ ಅಂಡ್ ಇತ್ತೆ ರೆಡ್ ಎಕ್ರೆ ರೆಡ್ಲ ಡೈರೆಕ್ಷನ್ ಇರ್ನನೆ ಓಕೆ ರಂಗರ್ದು ರೆಡ್ ಎಕ್ರೆ ದಾದ ಡಿಫರೆನ್ಸ್ ಇರಿ ರೆಡ್ ಎಕ್ರೆ ರಾವುಂಡ್ ರಾವುಂಡ್ ಸಿಮಿಲಾರಿಟಿ ದಾದನ ಪುದರ್ ಅಂಚನೆ ಬರ್ತಂಡು ಆಕ್ಚುಲಿ ನೆಕ್ಸ್ಟ್ ಮೂವಿಲಿ ಒಂಜಿ ಪ್ಲಾನ್ ಮಲ್ತಿತ್ತೆ ರಕ್ಕಸೆಂದ ಆಯ್ತು ಅವಳ ರಾಟೆ ಎತ್ತು ನಾವು ಸೊ ಗೊತ್ತಿಜ್ಜಿ ಅವು ಇತ್ತು ಅಂಚನೆ ಆಪುಂಡ ಆಗ್ತವೆ ಅಂತಂದ್ರೆ ಪುದರ್ ಚೇಂಜ್ ಆಪುಂಡ ಬಟ್ ರಾ whatever ಐಕ್ ಸೆಟ್ ಆನ್ ಸೊ ಒಂಜಿ ಎಡ್ಡ ಪುದರ್ ಕೊರಡೇರೆಗೆ ಪವಿತ್ರ ಅಂದಿದಿಲ್ಲ ಐಕ್ಲ ರಾ ಲಾಸ್ಟ್ ಪವಿತ್ರ ವೈದ್ರು ಪವಿತ್ರ ಅಂದ ಬೀಡಿದ ಮೀಡಿಯಾ ಪವಿತ್ರ ಆಕ್ಚುಲಿ ರಾ ಪಂಡ ಬಾರಿ ಅರ್ನ ಪಲ್ಲ ಇಲ್ಲ ರಾಟೆ ಸುರಾಪನ ರಾಮದಾಸ್ ಪಪ್ಪನಲ್ಲ ಪಪ್ಪನಲ್ಲ ತುಕಾರಾಮ್ ದಾಸ್ ಲಾಸ್ಟ್ ತುಕಾರಾಮ್ ದಾಸ್ ತುಕಾರಾಮ್ ದಾಸ್ ಓಡೆ ಪೃಥ್ವಿ ರೆಡ್ ಎಕ್ರೆ ಸಿನಿಮಾ ದಾದ ಮತ್ತ ಸ್ಪೆಷಾಲಿಟಿ ಉಂಟು ಪಲ್ಲೆ
ರೆಡ್ ಎಕರೆ ಸಿನಿಮಾ ಆಬ್ವಿಯಸ್ಲಿ ತುಳು ಕೊಂಚ ಬಾರಿ ಸ್ಪೆಷಲ್ ಫಿಲ್ಮ್ ಯೂಶ್ವಲಿ ಬರ್ಪಿನ ಫಿಲ್ಮ್ ಹಿಡಿದು ಒಂಚೆ ಸ್ಕ್ರೀನ್ ಪ್ಲೇದ ವಿಷಯ ಆವಡ್ ನರೇಶನ್ದ ವಿಷಯ ಆವಡ್ ಒಕ್ಕ ಟ್ರೀಟ್ಮೆಂಟ್ದ ವಿಷಯ ಆವಡ್ ಬಾರಿ ಡಿಫ್ರೆಂಟ್ ಅಂತ ನೋಡಿ ಯೂಶ್ವಲ್ ಕಾಮಿಡಿ ಫಿಲ್ಮ್ಸ್ ಏನೊಂಡು ಒಂಜಿ ಡಿಫ್ರೆಂಟ್ ಆಫ್ ಬೀಟ್ ಕಾಮಿಡಿ ಫಿಲ್ಮ್ ಅಂತ ಬನೊಲ್ಲಿ ಅರೆಗ್ಲ ಅವೇ ಒಂಜಿ ಇಮ್ಯಾಜಿನೇಷನ್ ದೀದೆ ಸ್ಕ್ರಿಪ್ಟ್ ಮಲ್ದಿನಿ ಅಂಚನೆ ಮಲ್ದಿನಿ ಬೊಕ ಮ್ಯೂಸಿಕ್ ಆವಡ್ ಸಿನಿಮಾಟೋಗ್ರಫಿ ಆವಡ್ ಬೊಕ ಆಕ್ಟರ್ಸ್ ನಕಲ ಆಕ್ಟಿಂಗ್ ಆವಡ್ ಅವೇ ನೋಟುಡ್ ಉಂಡು ಸೊ ಆರು ಫಸ್ಟ್ ಹಿಡ್ದಿಂಚಿ ಅವೇನು ಒಂಜಿ ಯೋಚನೆ ಮಲ್ದಿತ್ತೇರಿ ಇಂಚನೆ ಬರೋಡು ಆಕ್ಟರ್ಸ್ ನಕಲ್ಲ ಇಂಚನೆ ಮಲ್ಪೋಡು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಲ ಇಂಚನೆ ಅಪ್ಪೋಡು ಟ್ರೀಟ್ಮೆಂಟ್ಲ ಇಂಚನೆ ಅಪ್ಪೋಡು ನರೇಷನ್ಲ ಇಂಚನೆ ಅಪ್ಪೋಡು ಸೊ ಅವೇ ಲೆವೆಲ್ ಬೈದಂಡ್ರಿ ಒಂಜಿ ತುಳು ಫಿಲ್ಮ್ ದ ತೂಯಿಲಕ್ಕ ಫೀಲ್ ಆವಂದ ಅವೇನು ತೂಂಡು ಅವೊಂಜಿ ಖಂಡಿತ ವದ್ಲ ಪನ್ಪೇರು ಮಾತೆರ್ಲ ಡಿಫ್ರೆಂಟ್ ಆದ ಪುಣ್ಯ ಯಾನ್ಲ ಕೆಲವು ಸರಿ ತೂಯಿ ಅಂಚದು ತುಳು ಫಿಲ್ಮ್ದ ಒಂಜಿ ಶೈಲಿ ಡಿಜ್ಜಿ ಬೇತನೆ ಒಂಜಿ ಶೈಲಿದ ಬೇತನೆ ನರೇಷನ್ ಇತ್ತಿನ ಒಂಜಿ ಕಾಮಿಡಿ ಇಂದ ಪನೊಲಿ ಫಿಲ್ಮ್ ಇಂದ ಪನೊಲಿ ಬೇತನೆ ಒಂಜಿ ಜಾನರ್ ಒಂಜಿ ಸೊ ಐಕ್ ತಕ್ಕ ಮ್ಯೂಸಿಕ್ಲ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ಲ ಅಂಚನೆ ಕೊಡ್ತಾರೆ ಸುನಾದ್ ಗೌತಮ್ ಸೊ ಅವೇ ಒಂಜಿ ಸ್ಪೆಷಾಲಿಟಿ ಪನೊಲಿ ಫಿಲ್ಮ್ ಅವೇ ಪನ್ಲೆಕ್ಕ ರೆಡ್ ಎಕರೆ ಫಿಲ್ಮೇ ಒಂಜಿ ಡಿಫ್ರೆಂಟ್ ಇಡೀ ಫಿಲ್ಮ್ ಐಟ್ ಒಂಜಿ ಎಲ್ಲಿಯ ವಿಷಯ ಡಿಫ್ರೆಂಟ್ ಅಂತ ಪನ್ರಾಗ ಆಪುಜಿ ಆಲ್ ಟುಗೆದರ್ ಫಿಲ್ಮೇ ಒಂಜಿ ಬೇತೆ ಶೈಲಿದ ಫಿಲ್ಮ್ ಅಂತ ಓಕೆ ಇದು ರೆಡ್ ಎಕ್ಟ್ರೆ ಸಿನಿಮಾ ಆಡಿ ಇರ್ನ ಗೆಟಪ್ ಚೇಂಜ್ ಆತನದ ಕೇಂಡ ಐತೊಟ್ಟಿಗೆ ಒಂಜಿ ಪ್ಯಾಥೋ ಸಾಂಗ್ಲ ಬಂತಾರೆ ಗೆಟಪ್ದ ವಿಷಯ ಕೆಲವಲ್ಲ ಅಡೆ ಆತನ ಎಂಕ್ಲ ನಾನು ಕುಜಲ್ ಕತ್ತಿರ್ದು ಯೂತಿನ ಕುಜಲ್ ಮಸ್ತ್ ಸ್ಯಾಕ್ರಿಫೈಸ್ ಮಲ್ತ ಕತ್ತಿರ್ದೆ ಆನಲಾರಿಗೆ ಮನಸ್ಸು ಇಜ್ಜಿ ಪಣ್ಣ ಸಮಾಧಾನ ಇಜ್ಜಿ ಕುಡೋಲ ಕತ್ತಿರಡು ಗುಡೋಲ ಕತ್ತಿರಡು ಏನ ಕತ್ತಿರ್ದು ಆಯ್ತಾ ವಿಡಿಯೋ ಉಂಡು ಪ್ರೂಫ್ ಉಂಡು ಅವು ಒಂಜಿ ಸರ್ವೇ ಸಾಮಾನ್ಯ ಒಂಜಿ ಬೆಳವರಿಗೆ ಕುಜಲ್ ಪುಲೆ ಕುಜಲ್ ಪುಲೆದು ಹೋದ ಅಂಚ ಅಂಚ ಅದೇ ಅಪ್ಪಲ್ಲ ಶಾಪ ದೀಪಿನಿ ಮೂರೇ ಒಂಜೆ ಗಂಟೆಗೆ ಶಾಪ ದೀಪಾರು ಅವು ಪೋಡಿ ಹಾಪಿನಿ ಅವು ಕುಡ್ದು ಅವೇ ಕುಜಲ್ಪುರ ಕತ್ತೆರ್ದು ಗಡ್ಡ ಪುರ ಗೆತ್ತದು ಒಂಜಿ ಎಲ್ಯ ಹುಡುಗ ಲೆಕ್ಕ ಸೆಲ್ಲುಂಡು ಪೋದು ಅವೊಂಜಿ ವಿಡಿಯೋ ಎಲ್ಲ ಮಲ್ತಿತ್ತಾರೆ ಚೇಂಜ್ ಆಪಿನ ಐಟು ದುಮ್ಮಿಯನ್ ಫುಲ್ ಈತ ಗಡ್ಡ ಬಿಡುದು ಐಟು ತುಂಬ ಪ್ರವೇಶ ಫಿಲ್ಮ್ ಮಲ್ತಿನಾತೆ ಅಂಚ ಅಲ್ಲಿ ದೊಮ್ಮುಡು ಕರೆಂಚಿದ್ ಬತ್ತಿದಿತ್ತೆ ಫಸ್ಟ್ ದಿನ ಶೂಟಿಂಗ್ ನನಗೆ ಕಪ್ ಇತ್ತೆ ಮಕ್ಕ ಕ್ರಮೇಣ ಬೊಲ್ದವನು ದಿನಾಲ ಕಾಂಡೆ ಮಂಜಲ್ಲ ಪೇರ್ಲ ಪೂಜೆ ರಾಜ್ ದೀಪಕ್ ಸರ್ ವರ್ಕೌಟ್ ಮಲ್ಪರು ಇರ್ನ ಹೆಲ್ತ್ ಸೀಕ್ರೆಟ್ ಗೊತ್ತಾಗ್ಲಿಕ್ಕೆ ಬಿಡ್ತಾರಾ ಒಂಜಿ ಕ್ಯಾರೆಕ್ಟರ್ಗೋಸ್ಕರ ಬುಡ್ನಿ ಅಂತ ತೋರ ಆವಡು ಬಣ್ಣ ಒಂಜಿ ವೆಬ್ ಸೀರೀಸ್ ತೆಲುಗುದ ಅವು ಬುಡ್ದಿನ ಅಂಚನೆ ಕಂಟಿನ್ಯೂ ಮಾಡಿತ್ತು ಅವು ಅಂದಿತ್ತೆ ಕೂಡ ಬ್ಯಾಕ್ ಟು 2020 ಸ್ಟಾರ್ಟ್ ಮಾಡ್ತಾರೆ ಒಂದು ಸೀಕ್ರೆಟ್ ಕೇಂಡ ಇರೆ ವರ್ಕೌಟ್ ಮಾಡ್ಕೊಂಡಾಗ ಮಸ್ತ್ ಕೋಪ ಅರ್ಪಣ್ಗೆ ದಾಯಿ ಏರಿಗೆ ಇರೆಗಿ ಇಜ್ಜಪ್ಪ ಅಂಚದಾರೆ ಒಂತ ಕೋಪ ಜಾಸ್ತಿ ಹೆಂಗೆ ಒಂತ ಮುಂಗೋಪ ಆತೆ ಕೋಪ ಅನ್ನತ್ತ ಮುಂಗೋಪ ಆತ ಒಂದು 2 ನಿಮಿಷದ ಕೋಪ ಆತೆ ಓಕೆ ಸರಿ ಆಪುಂಡು ಇತ ನಮ್ಮ ಈ ಒಂದು ರೆಡ್ ಎಕ್ರೆ ಟೀಮ್ ದ ಸೆಟ್ ಹಿಡ್ದಾದ ಪಂಡ ಮಸ್ತ್ ತರ್ಲೆ ಮಲ್ತೊಂತಿನಿ ಪಂಡ ಈ ಸಿನಿಮಾದ ಹೀರೋನಿ ನಿರೀಕ್ಷಾ ಶೆಟ್ಟಿಗೆ ಸೊ ಆರು ಮಾತರಗ್ಲ ಕಾರ್ ಹೋಯ್ತಿದಾರ ಅಂದತ ಭಯಂಕರ ಅಂಚ ದಾರೆಗೊಂಜಿ ಫ್ರಾಂಕ್ ಕಾಲ್ ಮಲ್ತಂಡೆ ಇಂಚ ಮಲ್ಪೊಡಿ ಏರ್ ಮಲ್ಪೋರ್ ಜನ್ಮಸಿದ್ಧ ಹಕ್ಕು హలో నిరీక్ష శెట్టి ಹೌದು నేను బాబు గారు మాట్లాడతాను మీకు తెలుగు వచ్చిందా sir no I understand Telugu but I can't talk okay you work Telugu movie if I get here surely I will okay but you have to learn Telugu yeah how many days sir how many days you will learn Telugu it depends sir if I get someone good to teach me you speak Hindi వస్తుందా yes okay I give phone to Hindi director 1 second okay हेलो नमस्कार आप किधर रहते हैं अभी मैं बैंगलोर में रहती हूँ ओके अभी एक तेलुगु मूवी है हाँ बाद में हिंदी मूवी वो डब करने का है ओके भाई तो आपका कॉल शीट कभी मिलता है पूछने को कॉल किया हाँ आप कौन बोल रहे हो मुझे नहीं पता चला सर मेरा बाबा रामदेव है हाँ मंजूरना है मंजूरना मूवी में नहीं है मंजूरना है मूवी में ये मंजूरना बात कर रहे हैं नहीं कौन मंजूरना है वो मंजूरना
हाँ बोलो तरारा ವಿನಾಯಕ ಅಣ್ಣ ಬೋಲೋ हाँ ಬೋಲೋ ಬೋಲೋ हाँ ಹಿಂಗ್ ಗೊತ್ತಾಗ್ಬಿಡಿ ನನಗೆ ಏನ್ ಮಂಗಿ ಮಾಡ್ಬಿಡೆ ನಾನು ದಿಸ್ ಇಸ್ ನಾಟ್ ಫೇರ್ ಅತ್ತ ಮಂಗನ ಬೆರೆದ ದೊಡ್ಡ ಮಾತಾಡ್ತಿರ್ತೀರ ನೆಂಚಿದ ಮಂಗಿ ಮಾಡ್ಕೊಂಡು ನೀ ಕೊಂಚ ತೆಲುಗು ಫಿಲ್ಮ್ದು ಆಫರ್ ಕೊರ್ಜಾ ಅಂದಿರ್ಲ ಮಂಡೆ ಇರ್ಲ ಎಂಚಿನ ತೆಲುಗು ಫಿಲ್ಮ್ ಎತ್ತುನ ಹಿಂದಿ ಫಿಲ್ಮ್ ಎತ್ತುನ ಮಾತ ಪೋಂಡಿ ಮಂಜು ಪಂಡದು ತಿಗುದು ನಿಕ್ಕು ಈ ಮಂಜು ಉಂದ ಅವನಿ ತಿಗುದು ಅದ ನಿಕ್ಕು ಆಕ್ಟಿಂಗ್ ತಿಗುದು ಅವು ಮಂಜು ಅಂದ್ರೆ ನಿಂಗೆ ಗೊತ್ತುಂಡು ಅವು ಮಂಜನ್ನ ತಂದು ಇರ್ತುಲ ಹಲೋ ಹಲೋ ಅಂದಾದ ಪನ್ಪುನು ದೆಪ್ಪರ ಪೃಥ್ವಿ ಆತಲ್ಲ ರೂಪಕ್ಕ ಅಲ್ಲ ಮೋನೆ ತೋಜಿಲ್ಲಕ್ಕ ಹೆಂಗಿನ ನೃತ್ಯ ರೂಪಕ ನೃತ್ಯ ರೂಪಕ್ಕನ ಎಂಟ್ರಿ ಇಡಲ್ಲ ಬಂದ್ರಿ ಆ ರೂಪಕ್ಕ ಆಕ್ಚುಲಿ ಎಂಕಲು ನಮ್ಮ ಕುಡ್ಲದ ಚಾನಲ್ ಪವಿತ್ರ ಗೊತ್ತುಂಡ ಓ ಗಾಡ್ ಮಾತಾಡ್ತು ಮಂಗೆ ಮಾಡ್ತಾರೆ ನಿಮಗೆ ಯಾನೇ ಈ ಬಾತಿರ್ನೆಲ್ಲ ಸೆಟ್ಟೆಡ್ ಉಪ ತಗೋರಂತ ರಡ್ಡೆ ಕ್ರೆಡ್ ಐಕ್ ನಿಕ್ಕೊಂಜಿ ಪನಿಷ್ಮೆಂಟ್ ಇನ್ನಿ ನಿಕ್ಕೊಂಜಿ ಮುರನಿದ್ದು ನನಗೆ ಸೂರಜ ನೆಪೆ ಬರೋದು ಕಾಲ್ ಮಾಡ್ತಾ ಮಂಗೆ ಮಾಡ್ತದಿಲ್ಲ ಅಂದ ಇಂಜಿನ ಅಷ್ಟೇ ಇನ್ನು ಮಂಗೆ ಮಲ್ತಿನತ್ತು ಕಂಟ್ರೋಲ್ ಇನ್ನು ಮಂಗೆ ಆಯ್ನಿ ಯಾನ್ ಮಂಗೆ ಆತ ಜೋಕೆ ಪ್ಲೀಸ್ ಒಂಜಿ ನಿಮಿಷ ಯಾನ್ ಓಕೆ ಎಂಗಳ ಕಡೆ ಹಿಡಿದು ಮಂಗಯ್ಯನಿಗೆ ಧನ್ಯವಾದ ನಿಕ್ಲೆಗ್ ಒಂಜಿ ಗಿಫ್ಟ್ ಬೈತಂಡು ಎಲ್ಲ ಬತ್ತ ಆಫೀಸ್ ಬತ್ತು ಕಲೆಕ್ಟ್ ಮಾಡ್ಪುಲೆ ಮಂಗಿ ಮಂಜೂರ್ ರೈ ಅಂದೆ మీరు ಮಂಗಯ್ಯನಿಗೆ ಧನ್ಯವಾದಗಳು ಎಂಕಲ್ನ ಈ ಪ್ರೋಗ್ರಾಮ್ಗೂ ಮಸ್ತ್ ಸತಿ ಮಂಗಯ್ಯನ ನಕ್ಲಿಗೆ ಒಂತೆ ಬಹುಮಾನ ಉಂಡು ಅಂಚೆ ಅದು ಎಂಕಲ್ ನಿಕ್ಲೆಗ್ ಎಂಕಲ್ ಆಫೀಸ್ ಬತ್ತು ಕಲೆಕ್ಟ್ ಮಾಡ್ಪುಲೆ ಮಂಗನ ಕರ್ಬೋ ಒಂಜಿ ಮಂಗನ್ ಕೊರ್ಪ ಒಂಜಿ ಮಂಗನಕ್ಕೆ ನೀ ಕೊರ್ಪ ಕಟಿಲ್ ದಿಕ್ಕು ಸಾರಿ ನಿರೀಕ್ಷಾ ಸಾರಿ ಥ್ಯಾಂಕ್ ಯು ಬೈ ಈರು ಹೋಯ್ತು ರಿಕ್ಷಾ ಡೊಲ್ಲರೆ ಅಂದು ಬರೋದಿಲ್ಲ ಕುಡ್ಲಾಗ ಬಿಡ್ರೆ ಗೊತ್ತು ನಿಮಗೆ ರಿಕ್ಷಾ ಬಿಟ್ರೆ ಗೊತ್ತು ನಿನಗೆ ಹಾ ಗೊತ್ತುಂಡು ಪನ್ಪೇರೆ ಬೊಕ್ಕೆಯಾನ್ ಪರ್ಸನಲ್ ಅದು ಕಾಲ್ ಮಂತ್ ಪನ್ಪೆ ಟಿವಿ ತೋಜೊಂದುಲ್ಲ ಮಾರೇಜಿ ಮಲ್ಲೇಜಿ ನಾನು ಬೇರೆ ಕೊರ್ಪೆ ಸಾರಿ ನಿರೀಕ್ಷಾ ಸಾರಿ ಥ್ಯಾಂಕ್ ಯು ಬಾಯ್ ಬಾಯ್ ಓಕೆ ಓಕೆ ಬಾಯ್ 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 ಆತ ಕಾರು ಹೋಯ್ತಿನಾರೆ ಒಂಚೂರು ವಾಯ್ಸ್ ನಲ್ಲ ಚೇಂಜ್ ಮಾಡ್ತಾ ಪಾತಿರ್ದಿಲ್ಲ ಅಂದ್ರೆ ಬೇರೆ ನಾರ್ಮಲ್ ಅದು ಪಾತಿರಿ ಇರ್ತೋಜ ಅವು ಮಂಜುನೇ ಫತ್ತೆ ಅಲ್ಲ ಮಂಜು ಫತ್ತೆ ನನ್ನ ಮಾತಿರಲ್ಲ ಅಲ್ಲಿ ಗೊತ್ತಾಪುಂಡು ಮಸ್ತ್ ಸತಿ ಮಂಗೆ తెలుగు ಅರ್ಥ ಅವನಿಗೆ ಕಲ್ಪು ಹೇಗೆ ಬೇಗ ಕಲ್ಪು ಗೋಡೆ ಕಲ್ಪು ಬೇಗ ಡಿಪೆಂಡ್ಸ್ ಏರ್ ಕಲ್ಪವೇರೆ ಎಂಕ್ ಬಂದು ಪಾಪ ಅವರ ಕಮಲಾಕ್ಷಿ ಟೀಚರ್ ಆರೆ ಕಲ್ಪದು ಇತ ನೆಕ್ಸ್ಟ್ ಟಾಪಿಕ್ ದಾದ ಬಂಡ ಸ್ವಿಚ್ ದ ಟಾಪಿಕ್ ಬಂತು ಸೊ ನೆಟ್ ಒರಿಯನ ಬಗ್ಗೆ ನೆಟ್ ಇಪ್ಪುನಕ್ಲ ಬಗ್ಗೆನೆ ಎಡ್ಡೆ ಪಂಡ್ರೆ ಪನ್ಪಯನ ಸ್ವಿಚ್ ಎಂದು ಪನ್ಲೆಕ್ಕನೆ ನಿಕ್ಕುಲ ಅಕ್ಲ ಬಗ್ಗೆ ಪನ್ನೆನೆ ಉಲ್ಟ ಬನ್ನಡು ಅಕ್ಲ ಬಗ್ಗೆ ಆಪೋಸಿಟ್ ಆಗಿ ಬಾತಿರೋಡು ರೆಡಿ ಎಡ್ಡೆ ಪನ್ನೆನೆ ಎತ್ತು ಆತು ಪೂರ್ತಿ ಎಡ್ಡೆ ಪುಗರಂದಿಪ್ಪರು ಸ್ವಿಚ್ ಪನ್ಲೆಕ್ಕನೆ ಅಕ್ಲ ಬಗ್ಗೆ ಉಲ್ಟ ಬನ್ನಡು ಎಂಚ ನೆರ್ಪಾರ ಎಂಚ ಪನ್ಪರ ನಿಕ್ಲಿ ಓಕೆ ಜಲ್ತಿರ್ತ ಆರೆ ರಡ್ಡು ವಿನ್ನರ್ ಆರೆ ಏಪಲ ವಿನ್ನರ್ ಓಕೆ ಪೃಥ್ವಿ ಇರಡ್ದು ಸ್ಟಾರ್ಟ್ ಮಾಡ್ಪುಕ ಹಾ ಅವು ಬೆಸ್ಟ್ ಸುರುಕಾದ್ ಹಾ ನಮಕ್ ಈತ್ ಬಂಗದ ಕೊರ್ಪು ಆರ್ನ ರಿಯಾಕ್ಷನ್ ತೂತೊಡಿ ಪೃಥ್ವಿಡ ಸ್ಟಾರ್ಟ್ ವನ್ನ ಅಡೆಗೆ ಚೇಂಜ್ ರಿಯಾಕ್ಷನ್ ನಮ್ಮ ಐಡಿಯಾ ಅನ್ಬಗ ಈತ್ ಬಂಗದ ಗೇಮ್ ಗೊಬ್ಬನೆ ಹೌಸಿ ಹೌಸಿ ಗೊಬ್ಬಗ ಕಾಸು ಲಾಭ ಪೋನಾಗ 10 ರೂಪಾಯಿ ಮಾಡ್ದು ಏಪಲ ಅವೇ ಗೊಬ್ಬಣ್ಣ ಮಜೆ ಪೂಜತೆ ಓಕೆ ರೆಡಿ ಪೃಥ್ವಿ ಇರುತ್ತೆ ಏರ್ನ ಬಗ್ಗೆ ಬಂದ್ರೆ ಮಂಜು ಪುಗಾರಡು ಎರಡು ಅರೆನು ಅರೆನು ಎಲ್ಲಾನು ಪುಗಾರಡು ಅರೆನು ಸ್ವಿಚ್ ಎಂದು ಪನ್ನ ಲೆಕ್ಕನೆ ತಿರ್ಗಾದ ಅರೆನು ನೆರಡು ನೆರ್ಪುನತ್ತ ಇರಗ ನೆಗೆಟಿವ್ ಪನ್ನಡು ಓಕೆ ನೆಗೆಟಿವ್ ಬಂದ್ರೆ ಪುಗಾರಡು ಸ್ವಿಚ್ ಇನ್ ಬಂದಾಗ ಅಜಂತ ನೆಗೆಟಿವ್ ಮಾಡು ನನ್ನ ನೆಗೆಟಿವ್ ಪನ್ನೆ ರೆಡಿ ರೆಡಿ ಪುಗಾರ ಈಗ ಹಾ ಮಂಜು ಒಂಜಿ ಭಾರಿ ಎಡ್ಡ ಜನ ಬಾರಿ ಜನ ನಿಖಿಲ್ ಮೆಲ್ಲ ಪುಗಾರನ ಸ್ವಿಚ್ ಬಂದ್ಪೇರೆ ಫಾಸ್ಟ್ ಮಂಜು ಒಂಜಿ ಬಾರಿ ಎಡ್ಡ ಜನ ಕಾಂಡ 5 ಗಂಟೆಗೆ ಲಕ್ಕುವೆರು ಕದ್ರಿಡು ಬಲ್ಪೇರು ಬೆಚ್ಚ ನೀರು ಒಂಜಿ ಗ್ಲಾಸ್ ಬೆಚ್ಚ ನೀರು ಒಂಜಿ ಗ್ಲಾಸ್ ಬರ್ಪೇರು ಬೆದ್ದಾಲ ಬರ್ಪುಜರ ಬೆಚ್ಚ ನೀರು ಮಾತ್ರ ಬೊಕ್ಕ ಕದ್ರಿಡು ಬಲ್ಪೇರು ಎಡ್ಡೆ ಒಂಜಿ ಶ್ರಮಜೀವಿ ಒಂಜಿ ಫಿಲ್ಮ್ಗಾರ್ ಅರ್ನ ದೇಹ ದಾಡಿ ಅನ್ ಪೂರ ಚೇಂಜ್ ಮಾಡ್ತಾವು ಪೇಪರ್ ಪೂರ ಬತ್ತಿತ್ತು ಮಂಡ ಫಿಲ್ಮ್ಗೋಸ್ಕರ ಅವ್ರು ಮಸ್ತ್ ಜಿಮ್ ಪೂರ ಹೋದು ಆತ ಒಂಜಿ ಡೆಡಿಕೇಶನ್ ಕದಿರಿಡು ಜಿಮ್ ಕದ್ರಿಡು ಬೊಕ್ಕ ಒಂಜಿ ಸಾರಿ ಡಯಟ್ ಮಲ್ಪೆ ಅಂದ್ ಎಣ್ಣೆ ಎರಡ ಬೊಕ್ಕ ಓವೈ ಹೋಟೆಲ್ ಬೇತೇನೆ ಬೈದು ಸ್ವಿಚ್ ನೆಗೆಟಿವ್ ಮನ್ಪಿನ ಮಂಜು ಒರಿ ಇದೆ ಒಂಜಿ ನಮ್ಮ ಸೀರಿಯಸ್ ನೆಗೆಟಿವ್ ಒಂಜಿ ನಮ್ಮ ಫಿಲ್ಮ್ ಒಂಜಿ ಸೀರಿಯಸ್ ದಾದ ಸೀನ್ ಮನ್ಪಡ್ಕೊಂಡು ಮಂಜು ಇತ್ತು ನಮ್ಮ ಬೆರಗ ಆಪುಜಿ ಆ ಲೆವೆಲ್ಕು ತೇಲ್ಪದು ಉಡ್ಪುಂಡು ಅಂಚಿನ ಒಂಜಿ ಜನ ಚೈನ್ ಲೈಟ್ ಬಾರಿ ಜಾಲಿ ಆಯ್ತು
ದೀಪಕ್ ಯಾನು ಇರುಪುನಂಗ ಅರೇ ಪಾತಾರ ಚೈನ್ ಸೀಂಡ್ ಅರ್ಧ ಗಂಟೆ ತೇಲ್ತದೆ ಅರ್ಧ ಗಂಟೆ ತೇಲ್ತದ ಒಟ್ರಾಸಿ ಮಕ್ಕರ್ ಬಂದೇರಿ ಎಂಕ್ ನಾವು ఒక ಬೇತೆ ನೆಗೆಟಿವ್ ಅಂಚಿನ ದಾಲ ಇಜ್ಜಿ ಓಕೆ ಯಾ ಥಿಂಕ್ ಮಾಡ್ತೇನೆ ನಾ ಟೈಮ್ ಬೋಪುಡು ಓಕೆ ಓಕೆ ಐತೆ ದೀಪಕ್ ಸರ್ ಇರಗ ವಿನಾಯಕ್ ಆರ್ನ ಬಗ್ಗೆ ಎಡ್ಡ ಜನ ಎಡ್ಡ ಜನ ಬಂಡ ಬಾರಿ ಎಡ್ಡ ಜನ ನೆಗೆಟಿವ್ ಲೆಕೊಂಡು ಏಪಾಗ್ಲ ಹೆಲ್ಪ್ ಒಂಜಿ ಫೋನ್ ಮಂತಂಡ ಉಲ್ಲೇರಾರು ಆ ಟೈಮ್ ರಾತ್ರಿ ಫೋನ್ ಮಂತಲ್ಲ ಬರ್ಪೇರು ಬೊಕ್ಕ ಕಾಸಿರಿ ಏತ್ ಬೋರ್ಡ್ ಎನಿ ಟೈಮ್ ಕೇನ್ಲ ಇಜ್ಜಿ ಬನ್ ಪೂಜಾರಿ ಕೊರ್ಪೇರು ಅಪ್ಪ ಕೊರ್ಪಿನ ಕಾಸಿನ ಮನದನಿ ಫಿರಾಗೇನು ಅವು ನೆಗೆಟಿವ್ ವಾ ಪೊರ್ತು ಫೋನ್ ಮಂತಲ್ಲ ಬರ್ಪೆ ಬಂದ್ ಪೇರು ಪುಲ್ಯ ಮುಟ್ಟ ಬರ್ ಪೂಜಾರಿ ಐದು ಬೊಕ್ಕ ಫೋನ್ ನಾಟ್ ರೀಚೇಬಲ್ ಸ್ವಿಚ್ ಆಫ್ ಬಂದಿ ಪೇರು ಅಂಚಿನ ದೆತ್ತು ಬಣ್ಣ ಚೆನ್ನಾಗಿ ಸರಿ ಸುರುಕು ಪಣ್ಣ ಅವು ಈರ್ ಸೆಲೆಕ್ಟ್ ಒನ್ ಬರಿಜ್ಜಿ ಬಾಕಿ ಆತೀನಿ ಬಾಕಿ ಯಾನ್ ಬಾಕಿ ಆತೀನಿ ಅಂದ್ ಈರಿನ ನನ್ನ ಆರೆಗೆ ಬಂದ ಅಂದವೆ ಮಂಜು ಸರ್ ಈ ರೀತಿ ಪನ್ನಡಾಯಿನಿ ಪೃಥ್ವಿ ಯಾರ್ನ ಎಂಜಿನ ಆಡುಗುಣ ರೆಡ್ ಅದು ಫಸ್ಟ್ ಪಾಸಿಟಿವ್ ಮಸ್ತ್ ಉಂಟದ ಎಡ್ಡೆಂತಿನ ಪನ್ ಫಸ್ಟ್ ನಾಲ್ಕು ಪೃಥ್ವಿ ಅಂಬರ್ ಎಡ್ಡೆ ಜನ ಅವು ಮಾರ ಎಂಕಲ್ ಪೂರ ಕ್ಲಬ್ ಎಡ್ಡೆ ಜನ ಒಂಜಿ ಸೈಲೆಂಟ್ ವ್ಯಕ್ತಿ ಬೊಕ್ಕ ಹೂವೇ ಒಂಜಿ ವಿಷಯ ಇಡ್ಲ ಇಜ್ಜೆರ ಒಯ್ಕಲ ಇಜ್ಜೆರ ಕ್ಲಬ್ ಜರಂದು ಬೊಕ್ಕ ಅರ್ನಾತಿಗಾರ ಸ್ವಿಚ್ ಅರ್ನಾತಿಗಾರ ಅರ್ನೊಟ್ಟಿಗೆ ಮೊಬೈಲ್ ಪಾತಿರೊಂದು ಏರೇಡ ಪಾತಿರೊಂದು ಏರೇರೆ ನಿದ್ರೆ ಜನಲೆಕ್ಕ ಮನ್ಪೇರು ಬೊಕ್ಕ ಅಂಚೆನೆ ಪೋಪೇರು ಅರ್ನ ನೆಗೆಟಿವ್ ಏಪ ತೂಯಿನಿ ಬಂಡ ಒಂಜಿ ದಿನ ಎಂಕ್ಲು 2 ಗಂಟೆ ರಾತ್ರಿಗೆ ಒಂಜಿ ಕಡೆ ಬರೋದಿಲ್ಲ ಬಂದಾಗ ಮೇರು ಒಂಜಿ ಎಯ್ಯಡಿದವ್ಲು ಉಂತೊಂದೇರು ಉಂತದು ಫೋನ್ ಪಾತಿರ ಅವಲ್ಲ ಮೊಬೈಲ್ ಇತ್ತಿರಾರು ಮೊಬೈಲ್ ಒಂಜಿ ಜಸ್ಟ್ ಇಂಚಿ ಪಾಸ್ ಆನಾಗ ಜೀಪ್ ದಾರ ಒಂಜಿ ಬತ್ತದ ಹಾಕಿದೇರು ಮೇರ್ನ ಗಾಡಿಗೆ ಜಸ್ಟ್ ಪಕಾರ ಫುಲ್ ನೆಗೆಟಿವ್ ಅಪಗಾರನ ನೆರಡೇಲು ಅವು ಒಂದು ಮಸ್ತ್ ಇತ್ತು ಸ್ಟೇಷನ್ ಫೋನ್ ಇಟ್ಟು ಬಾರಿ ಗಲಾಟೆ ಇತ್ತು ನಾನು ಓಕೆ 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 ವಿನಾಯಕ್ ಸರ್ ದೀಪಕ್ ಸರ್ನ ಬಗ್ಗೆ ದೀಪಕ್ ಸೂಪರ್ ಜನ ಪಾಪ ಜನ ಕೋಪನೆ ಬರ್ಬುಜಿ ಒಂದು ಉಲ್ಟನೆ ಮಲ್ಲೆಗೊಂಡು ಒಂದು ಮೇರೆ ಟಾಪಿಕ್ ಸ್ವಿಚ್ ಬಂದಿಲೆಗೊಂಡು ಬೊಕ್ಕ ಬೊಬುಲ ಒಂಜಿ ಬೇಲೆ ಪಂಡ ಬಾರಿ ಫಾಸ್ಟ್ ಮಲ್ಪುನಂಚಿನ ಬೊಕ್ಕ ಡೆಡಿಕೇಶನ್ ಉಪ್ಪುನಂಚಿನ ಜನ ಬೊಕ್ಕ ಆಕ್ಟಿಂಗ್ ಬಾರಿ ಕ್ವಿಕ್ ಸ್ವಿಚ್ ಆತನ ಸ್ವಿಚ್ ಒತ್ತುದಾರ ಸ್ವಿಚ್ ಒತ್ತುದಾರ ದೀಪಕ್ ರಂಜಿನ ಬಂಡ ಫೋನ್ ಮಂತನ ಇತ್ತ ಬರ್ಪ ಪಂಡ ಜನ ಬೊಕ್ಕ 1 ಗಂಟೆ ಬಿಟ್ಟು ಬನ್ನಿ ಬೊಕ್ಕ ಪನ್ಪಿನಿ ಮೂಲೆ ಉಲ್ಲೆ ಅಂದ ಫೋನ್ ಮಂತ್ ಬೊಕ್ಕ ಬರ್ಪೇರು ಕಡೆಕ್ ಅನ್ನ ಮಸ್ತ್ ಲೇಟ್ ಮಾನ ಬರ್ನಾಗ ಮತ್ತೆ ಸಾಧಾರಣ ಮುಗಿದುಪ್ಪುಡು ಇದಕ್ಕೆ ಪೃಥ್ವಿ ಯಾರನ್ನೇ ಕೊಡ್ತೋಡು ಸರಿ ಆತತೆ ಅಂದ್ ಆಗನ ಏನು ಸಾಮಾನ್ಯ ಒಂದು ಚಾನ್ಸ್ ಕೊರಡ ಮುಗಿದ ಚಾನ್ಸ್ ಕೊರಡ ಓಕೆ ಮುಗಿದ ಎಡ್ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಇತ ನೆಕ್ಸ್ಟ್ ಗೇಮ್ ಗೆ ಪೋಯಾ ಓಕೆ ನೆಕ್ಸ್ಟ್ ಟಾಪಿಕ್ ದಾದ ಪಂಡ ಪುಂಡಿ ಬಾಯಿ ದಾದ ಪಂಡ ಬಾಯಿ ಒಂಜಿ ಪುಂಡಿ ದಿ ಒಂದು ಒಂಜಿ ತುಳು ಫಿಲ್ಮ್ ದ ನೇಮ್ ನೆಂಕ್ಲು ಬರತಾ ಲೆಟರ್ಡ್ ಸೊ ಒರಿ ಆಕ್ಟ್ ಮಲ್ಪಡು ಪಂಡ ದಂಶರ ಅರ್ಸ್ತಲಕ್ಕ ಒರಿ ಆಕ್ಟ್ ಮಲ್ಪಡು ತುಳು ಸಿನಿಮಾ ನೆನ್ಪಿಪ್ಪಡು ఆయన యాక్ట్ మల్తలకనే బాకి దగ్గర పనడు ఓ సినిమా పండదు రెడీయా పుండి ఏర్న బాయిడ్ పన్పినకలన పన్పునకల బాయిడ్ అత్ ఏర్ యాక్ట్ మల్పరకల బాయిడ్ పుండి పున్ అందు ಪುಂಡಿ ಕೊರ್ಪ ಮೂಲ ಪುಂಡಿ ಇಜ್ಜಿ ಬೇಪನಕ್ಲಿ ಇಜ್ಜರು ಸೊ ಅಂಚಾದ ಎಂಕಲು ಆಪಲ್ ಕೊರ್ಪ ಆರಿ ಬೇಜಾರದ ಸಂಗತಿ ಆರಿ ಬೇಜಾರದ ಬಂಡಿನಾರು ಸೊ ದಾದಿ ನಿಕುಲು ಮುಂದು ಸ್ಟುಡಿಯೋಡು ಓಕೆ ಆಪಲ್ ಕೊರ್ಪ ಆಯ್ತು ಎಂಜೆ ಪುಂಡಿ ಬಾಯ್ ಆಪಲ್ ಬಾಯ್ ಮನ್ಪುದು ಆಪಲ್ ಹೈಟ್ಲ ಮೇರೆ ವಿನ್ನು ಮಾರೆ ಪಂಡ ಒಂಜೆ ದಿನ ಮಳಮಲ ಬಾಯ್ ಬಾಯ್ ದಿವಂದೆ ಇದು ಆಕ್ಟಿಂಗ್ ಮಾಡ್ಬೋದು ಆಕ್ಟಿಂಗ್ ಮಾಡ್ಬೋದು ಅವು ಪಿಕ್ಚರ್ ಪುದರ್ ಕೊರ್ಪೇರು ಅಂದ ಐಟ್ಲ ಇಂಚಂಜ ದಿನ್ಪಿನದ ಮಳಮಲ್ಲ ಅರ್ನ ಪುಂಡಿ ಬಾಯ್ ಅತ್ತಾರನ ಓಕೆ ರೆಡಿ ಪೆಲಕಾಯ್ ಓಕೆ ದಬಡ ಬಾಯ್ ಪುಂಡಿ ಬಾಯ್ ರೆಡಿ ಆತ ಮಾತಾರಲ್ಲ ಎಸ್ ವಿನಾಯಕ್ ಹೇಳಿದೆ ಸ್ಟಾರ್ಟ್ ಮಾಡ್ಬೇಕನ ಏನರ್ದ ಹಾ ಮುಂದೆ ಪಡ
ಒರ್ಚಿ ಒಂಜೆ ಆಪಲ್ ಲೆಪ್ಪಲೆ ಮಲ್ಲ ಕೊರ್ಲಾರೆ ಅವ ಚೆಲ್ಲೆಗೆ ಪೊರ್ಚಿ ಎಂಚಿನಿ ಓಕೆ ಏ ಬೇ. ಒಂಜಿ ಶೀಟ್ ಕ್ರಿಶ್ಚಿಯನ್ ಮದ್ಮೆಗೆ ಹೋತೀನಿ ಎಲ್ಲಿ ಒಪ್ಪನಾಗ ಎಸ್ ಅಕ್ಕ ಬೇರೆತ್ತನ ಅಕ್ಕಗ ಆಪುಜಿ ನೆನನ ಕಡಪುಡಿಯಾರು ಕೇಕ್ ವೈನ್ ಪೂರ ಕೊರಿಯರು ನಮ್ಮ ಪಾಡ್ದ ಹಾಂಡು ಮಕ್ಕ ಚೇರ್ಸ್ ಬಣ್ಣ ಕೈಟು ಸಾಲ ಜಿಪ್ಪಿರ ಖಾಲಿ ಗ್ಲಾಸ್ ಎಸ್ ಹಾ ಏರಡ ಪನ್ರೇರು ಹಾ ತುಳು ಸಿನಿಮಾ ಓಕೆ ಏರ್ ಪನ್ನೀರ್ ಎಂಡನ ಏರ್ ಮಾತಾಡಲ್ಲ ಮುಜ್ಜೆ ಉಂಟಲ್ಲ ಪಲ್ಲೆ ಹಾ ಬಲಸುನ ಛತ್ರ ಬುಫೆ ಅಂಬರ್ಗರ್ ಡ್ರೆಸ್ ಕೇಟ್ರಿಂಗ್ ಓಕೆ ಎಂಕ್ ಪ್ರೈಸ್ ಇಜ್ಜ ವರ್ಕ ಲಾಸ್ಟ್ ವರ್ಕ ಕೊರ್ಜಿನ ಕೈಟಿ ಓಕೆ ನೆಕ್ಸ್ಟ್ ಪೃಥ್ವಿ ಆಪಲ್ ಪೊರ್ಚಿ ಎನ್ನ ಉಂಡೆ ಆಪಲ್ ಈರ್ ದಾಯಿ ಆತ್ ಬೇಗ ಬನ್ನಿ ಚೂರು ಬಂಗಾರ ಪದ್ದು ಆತ ಐಟಿ ಪ್ರೈಸ್ ಐಡಿಯಾ ಕರ್ ಚೀಟ್ ಕೊಡ್ದೆ ಒಂದ್ ನಿಮಿಷ ಮಗಳು ಗೊಬ್ಬ ಎರಡ ಗೊತ್ತಾದ್ಲ ಇಜ್ಜೆ ಇಜ್ಜೆ ಅಂತ ಬರ್ತಕ ಬಾವತ್ತೆ ಓಕೆ ಓಲಾ పోయిన వరుస కోడ ಎಲ್ಲ ಎಲ್ಲ ఆలిని అడే ఏరా ఉల్లేరుగా బొగ ఉందేనా ఉందేనా ఏరా ఏరా ఇచ్చనా ఏరా నించ మాట్లాడితిని ఏరా ఉల్లేరుగా ಕುಲ್ಪುರ್ ಎಲ್ಲಿ ಎಲ್ಲದೆ ತಂದಿ ಮಲ್ಲ ಆಪಲ್ ಹೊಡಿತೀನಿ ಈಸಿ ನು ನೇಮ್ ತಲೆ ಎಸ್ ಮಲ್ಲ ಆಪಲ್ ಮಾರ ఇని ಭೂಮಿ ಮಲ್ಲ ಚಾ ಬಲೆ ಚಾ ಬರ್ಕ చా అనిన ಸತ್ತ ದಿಪ್ಪೇರನ್ ಅತ್ತೆ ಎಂದು ಆ ಹೋಟೆಲ್ ದಲ್ಲಿ ಪಿಕ್ಚರ್ ಹೋಗ್ತನದ ಹೋಟೆಲ್ ಕಬಡ್ಡಿದ ಹಾ ಕುಡ್ಲಗಪ್ಪೆ ಸಿಕ್ಕಣ ಪೂರ ಫ್ರೆಂಡ್ಸ್ ಓಕೆ ಏ ಜಿಜಿ ಗೋ ಬೋಜೆ ನಿಂಚ ಮಾಡಿ ನಮ್ಮ ಕುಡ್ಲ ನಮ್ಮ ಕುಡ್ಲಾಕೆ ಓಕೆ ಶೀ ಅವರ್ ಚಿತ್ತನ ಇವರನ್ ಚಾನ್ಸ್ ಕರ್ಕ ದೇವರಲ್ಲೇ ರೆಡಿ ಗೊತ್ತಾನ ಪರವಾಗಿಲ್ಲ ನಿಮಗೆ ಪನ್ಪುರ ರೆಡಿ ಪನ್ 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 ರೆಡಿ ಆಪಲ್ ಮಲ್ಲ ಉಂಟು ಏತ ಮಲ್ಲ ಆಪಲ್ ತೆಗೆದಿದ್ದೆ ಆಪಲ್ ದಿದ್ಯಾನೋ ಲಾಸ್ಟ್ ಅದೇ ತೆಗೆದಿದ್ದಿ ಬಾಯ್ ಮಲ್ಲ ಬನ ದಿನ ಆಮಂತ ಉನೋಲಿ ಇತ್ತು ಕಾಂಡ ಜಿಮ್ ಹೋಗಿರೋದು ಬೆಚನೀರು ಸರಿ ಬರೋಲಿ ಏ ಆಪಲ್ ನಲ್ಲ ಒಳ್ಳೆ ಬರೋದು ಉಮಿಲೆ ಉಮಿಲೆ ಚೆಕ್ ಪಂಡ್ರೆ ಬಲ್ಲಿಂದ ಇತ್ತೀನಿ ಮಾರ ಬತ್ತು ಅವು ಕರೆಕ್ಟ್ ಆಯ್ನಿ ಮಾರ ಅವು ಕರೆಕ್ಟ್ ಆಯ್ನಿ ಮಾರ ಚಾನ್ಸ್ ಕರ್ಕನಾ ಎಂಗ ಉಮಿಲೆ ಪಿಕ್ಚರ್ ಬಂದಿದೆ ಫಿರಂಜಿ ಅವ್ರು ರಪ್ಪ ಕಾಣ ಅವ್ರು ರಪ್ಪ ಜನ ಮಾರಂಚ ಬಂದಿವಿಲ್ಲ ಉಮಿಲೆ ಮಸಾಲೆ ಮಸಾಲೆ ನಗೆ ಒಂದು ಹಾಕಿನಿ ಒಂಜಿ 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 ಪಂಡ್ರೆ ಬಲ್ಲಿಂದ ಇತ್ತೀನಿ ಹೇಗೆ ಕೂಡ ಕೂಡ ತತ್ತಿ ಅವು ಮಿಸ್ಟೇಕ್ ಆನ್ ಒಂಜಿ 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 ಗೊಬ್ಬ ಮಕ್ಕಳಿಗೆ ಆ ಪಕ್ಕಡೆ ಗೊಬ್ಬಗ ಹಾ ಪೊಕ್ಕಾಡೆ ಹೆಂಗ್ ಮತ್ತೆ ಹತ್ತದು ಬಂದೆವು ಆಪಲ್ ದಿ ಓಡು ಆ ಇದಿಂಡದ ಹಾ ಅಕ್ಕ ಹಾ ದೀಪಕಡ ಅಮ್ಮೆರಡು ಎರಡೆಲ್ಲ ಬನಾಡ್ಜಿ ಇದು ಅವತ್ತು ಅವತ್ತು ಹತ್ತು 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 ಅವು ಪಿಕ್ಚರ್ ಹೆಜ್ಜಿ ಹೆಜ್ಜಿ ಇದ್ದಿರಿ ಆರ ಅವು ಬನ್ನಿ ಹತ್ತು ಏಡಲ್ಲ ಬನ್ನೊಚ್ಚಿ ಬಂದು ಪಿಕ್ಚರ್ ಬೈಜಿ ದೀಪಕಡ ಅಮ್ಮೆರಡಕ್ಕೆ
ನ್ಯೂಸ್ ಪೇಪರ್ ಬಾಯ್ ಬರ್ಪುಜಿ ಏನೆಲ್ಲ ಪರವಚ್ಚೆ ಪಿಕ್ಚರ್ ಏನೆಲ್ಲ ಪರವಚ್ಚೆ ಏನೆಲ್ಲ ಪರವಚ್ಚೆ ಅವು ಏರೆಂಗಿಲ್ಲ ಆವಿಚಿ ಕುಡಂಜಿ ರಾಂಗ್ ಕುಡಂಜಿ ಒಂಜಿ ಲಾಸ್ಟ್ ಈಸಿ ದಿಕ್ಕೊಂದು ಲಾಸ್ಟ್ ಒಂಜಿ ಅಂದಿ ಉಮ್ಮಿಲ್ಲ ಜನ ಆಗಿದ್ದೀನಿ ಉಮ್ಮಿಲ್ಲ ರೆಡಿ నేను ಎಂಚ ఇది పని నేను ಎಂಚ రెడీ ಆಪಲ್ ದಿಂಗದ ಓಡೆ ಕುಡಂಜಿ ರೌಂಡು ಪೂ ಚಕ್ಕೆ ಪೂ ಪೂಚ ಬಲ್ಬ್ ಪೂಚಂದ್ರೆ ಬಿದೈ ಬೋಲೆ ನಿಂಗೆ ಮೂಲ ಬಲ್ಬ್ ಸೂರ್ಯ ಚಂದ್ರೆ ಗ್ರಹಣ ನಕ್ಷತ್ರ ಲೈಟ್ ನಕ್ಷತ್ರ ಪಿಕ್ಚರ್ ಬಜ್ಜಿ ಆಯ್ತಾ ನಕ್ಷತ್ರ ಒಂದು ನಕ್ಷತ್ರ ಗುಲಾಬಿ ಬಲ್ಪು ನಕ್ಷತ್ರ ಬಲ್ಪು ಬೊಂಡ ತಾರೈ ನಕ್ಷತ್ರದ ಬಲ್ಪು ಅರಳ್ನ ಗೊತ್ತಾ ಸೆಲೂನ್ ತೆಲಿಕೆದ ನಕ್ಷತ್ರ ಎಲ್ಲೆ ವಿಸ್ಮಯ ವಿನಾಯಕ್ ಕೊತ್ತಲಿಂಗ ತೆಲಿಕೆ ಸರಿ ಹಾ ತೆಲಿಕೆ ಮಿತ್ತು ಪಟಾಕಿ ಬರ್ಸ ಬಲ್ಬು ಪುಡಾಂಡು ಯಾನೆ ಏನೆ ಹತ್ತು ಹತ್ತು ತೆಲಿಗೆದ ಬಳ್ಳಿ ತೆಲಿಗೆದ ಬಳ್ಳಿ ಗೊತ್ತುಂಟು ತೆಲಿಗೆದ ನಕ್ಷತ್ರ ಬೊಂಡಗೆ ಅಗ್ಗಜಗ್ಗಾಟ್ ಆಟಿಡೊಂಜಿ ದಿನ ಕುಟುಂಬದ ಪೂರ ಬರುಡು ಒಗ್ಗಟ್ಟವಡು ಸೇರಡು ಮಾತಿರ್ಲ ಇಂಚ ನಾಲಿಗೆ ಬಲ್ ಕಟ್ಟೋಡು ಗುಯಲ್ ಡ್ರೈವರ್ ಲಾರಿ ಟ್ರಕ್ ಲಾರಿನ ಕಟ್ಟದು ಕದ್ರಿದಾಗ್ಲೂ ಗಾಡಿ ಕಟ್ಟದು ನೀರು ಬೋಡ ಆಯ್ತಾ ಬರಿತಿಲ್ಲದಾರ ಬರಿತಲ್ಲದಾರ ಬರಿತಿ ಅದೇ ಯಾನ ಎಂಕ್ಲತ್ತು ಎಣ್ಣೆಲ್ಲದತ್ತು ಮೆರನ ಬರಿತಿಲ್ಲದಾರ ನೆರಕಡದಾಕ್ಲು ಪೂರ ಸೇರ್ದು ಲಡಾಯಿ ಮಾಡ್ದೆ ಕಟಾಡಿ ಕಟ್ಟವ ಅವೆಂಚಿನ ಏನ ಮಾಡ್ತೀನಿ ಕಟ್ಟೊಂದುಲ್ಲಿ ಲಾರಿ ಕಟ್ಟೊಂದುಲ್ಲಿ ಅವ್ರು ಓಪನ್ ಆಗ್ತದೆ ಈ ಬಲ ಮಗ ಯಾಂದ ಆಪಲ್ ಬೈದಿ ಒಂದುಲ್ಲಿ ಓದ್ಬೋದು ವಿನಾಯಕ್ ವಿಸ್ಮಯ್ ಎಲ್ಲ ಯಾನ್ ರಾಮದಾಸ್ ಯಾನ್ ಬಾಟ್ಲಿ ಬಾಟ್ಲಿ ಅರ್ಧ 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 ಬಾಟ್ಲಿ ಅರೆ ಕೊಡು ಇನ್ನು ಬೈಯ ಕೋಡಿನಿ ಕಟ್ ಮಾಡ್ತಿದ್ದೆ ಬಾಟ್ಲಿ ಫುಲ್ ಬಾಟ್ಲಿ ಅರ್ಧ ಅರ್ಧ ಅರ್ಧನೇ ಕ್ವಾರ್ಟರ್ ಕ್ವಾರ್ಟರ್ ಕೊರಡು ಎಲ್ಲ ತೇವೆ ಎಂಎಲ್ 90 ಒಂಜಿ ಬುಲ್ಲು ಒಂಜಿ ಬುಲ್ಲು ಒಂಜಿ ಗಂಟೆಗೆ ಒರಿ ಬಿರಿಯಲ್ ಬೋಲಿ ಬೋರ್ಡ್ ಅರೆ ಫೋಲ್ ಕೊಡಿನಿ ಬೆಂಡಾನ್ ಬೆಂಡ್ ಬಿರಿಯಲ್ ಅರ್ಧ ತಲ್ವಾರ್ ಬೇರೆ ಕಡ್ಪೋಡು ತಲ್ವಾರ್ ಅರ್ಧ ತಲ್ವಾರ್ ಕಡ್ಪೋಡು ತಲ್ವಾರ್ ದಯ ಮರಳು ಸುರ ಅರ್ಧ ಕೊರಡು ಮರಲಾಗಿ ಅರ್ಧ ಮರಲಿ ಅರೆ ಮರಲಿ ಇದೇ ದೋಷ ಅರೆ
ಓಕೆ ಎಂಚಾಣಿಕ್ಲೆ ಮಾತ್ರ ಟಾಸ್ಕ್ ಸೂಪರ್ ಸೂಪರ ತೆಲ್ತು ಬಂಜಾರಣ್ಣ ಗಮ್ಮತ್ತಾಂಡು ಅದೇ ರಡ್ಡೆ 2014 ಗಮ್ಮತ್ತವನ್ನ ಕುಲ್ಲು 2014 ಮಣ್ಣು ಖುಷಿ ಖುಷಿ ಇಟ್ಟು ಕರಿತಂದಿಲ್ಲ ಇನ್ನೊಂದಿಲ್ಲ ಓಕೆ ನೆಕ್ಸ್ಟ್ ದಾದಕ್ಕೆ ಏನು ಪಂಡ ಇತ್ತೆ ರಡ್ಡೆ ಕ್ರೆಸ್ ಸಿನಿಮಾ 2020 ಜನವರಿ 10ಕ್ಕೆ ಬರೋದುಂಡು ಜನಕಳ್ಳ ನಿಕುಲ್ ದಾದಕ್ಕೆ ಏನೊಂದುಲ್ಲಾರು ಪಂಡದು ಸೊ ಒಂಜಿ ಹೊಸ ರೀತಿದ ಒಂಜಿ ಸಿನಿಮಾ ಮಲ್ದ ಸೊ ಒಂಜಿನ ಪಂಡ ಏರ್ ಮಾತ ಆರ್ಟಿಸ್ಟ್ ನಮ್ಮ ತುಳುಟು ಇತ್ನೇಟ ಮಲ್ದೇರ ಸೊ ಅಕ್ಲಿನ ಒಂಜಿ ಬೇತೆ ರೀತಿಡ್ ಈ ಮೂವಿಡ್ ಖಂಡಿತವಾಗ್ಲ ತೂವೊಂದುಲ್ಲೆರ್ ಮಾತಿರ್ಲ ಒಂಜಿ ಸ್ಟೈಲೇ ಬೇತೆ ಮಂದ ಒಂಜಿ ಫಾರ್ಮ್ಯಾಟ್ ಎಂಕ್ಲು ಪನ್ಪವೆ ನಾವೇನ್ ಚೇಂಜ್ ಮಲ್ದೆ ಮೂವಿಡ್ ಸೊ ಗೊತ್ತಜಿ ಜನಕ್ಲೆಗ್ ಖುಷಿ ಒಂದು 100% ಭರವಸೆ ಉಂಡು ಸೊ ದಯ ಬಂಡ ಸ್ಟೋರಿ ಫುಲ್ ಫ್ಲೆಜ್ಡ್ ಕಾಮಿಡಿ ಮೂವಿ ಸ್ಟೋರಿ ಡೇ ಕಾಮಿಡಿ ಉಂಡು ಸೊ ಜನಕ್ಲೆಗ್ ಲೈಕ್ ಆವು ಸೊ ಜನಕ್ಲ ಒಂಜೇ ರಿಕ್ವೆಸ್ಟ್ ಮಾತಿರ್ಲ ಬಲೆ ಫಿಲ್ಮ್ ಸುರುಕು ತೂಲೆ ಸೊ ನಿಕ್ಲೆಗ್ 100% ಇಷ್ಟ ಆಪುಂಡು ಸೊ ಭರವಸೆ ಎಂಕ್ಲು ಕೊರ್ಪ ದಯನ್ ಪಂಡ ಆಫ್ಟರ್ ರಂಗ್ ಈ ಮೂವಿನ ಮಾತೊಂದುಲ್ಲ ಸೊ ಕಾಮಿಡಿ ಡೇ ಎನ್ನ ಫೀಲ್ಡ್ ಆಯ್ನ ಹಿಡ್ದತ್ರೆ ಸೊ ಕಾಮಿಡಿದ ವರ್ಕೌಟ್ ಎಡ್ಡೆ ಮಲ್ದೆ ಸೊ ಪ್ಲೀಸ್ ಬಲೆ ಮೂವಿನ ತೂಲೆ ಆಶೀರ್ವಾದ ಮನ್ಪಲೆ ಅವೇ ಯಾರೇ ಪನ್ಲೆಕ್ಕ ಎನ್ನಲವು ಎನ್ನಲ್ಲವೇ ಒಂದೇಂಟ್ಲ ಆಬ್ವಿಯಸ್ಲಿ ಒಂಜಿ ತುಳುಕು ಒಂಜಿ ಬಾರಿ ವಿಭಿನ್ನವಾಯಿನ ಒಂಜಿ ಫಿಲ್ಮ್ ಒಂದು ಪನಲ್ಲಿ ಮಾತ ರೀತಿಡ್ಲ ನರೇಶನ್ ಆವಡ್ ಅರ್ ಬರೆತಿನ ಶೈಲಿ ಆವಡ್ ಕಾಮಿಡಿ ವಿಷಯ ಆವಡ್ ಅವೇ ಪನ್ಲೆಕ್ಕ ಕತೆಟೆ ಕಾಮಿಡಿ ಉಂಡು ಬೇತೆ ಕತೆ ಬೇತೆ ಕಾಮಿಡಿ ಬೇತೆ ಅಂಚ ಬರೋದಲ್ಲ ಇಜ್ಜಿ ಕಾಮಿಡಿಗೋಸ್ಕರ ಬೇತನೆ ಒಂಜಿ ರೂಟ್ ಪತ ಒಪಿನ ಬರೋ ಪ್ರಶ್ನೆ ಇಜ್ಜಿ ಕತೆಟೆ ಇತ್ತೆ ಕತೆ ಅವೆನಿ ಯಾನಿತ ನೀರೆ ಕತೆ ಪಂಡ ಅಂದ ಅವು ಕತೆನೆ ಕಾಮಿಡಿ ಆದುಪುಂಡು ಡೈಲಾಗ್ ಆ್ಯಂಪ್ ಪನೋಡು ಇಜ್ಜಿ ಸೊ ಕತೆತ ಲೈನೇ ಕಾಮಿಡಿ ಆದುಪುಂಡು ಸೊ ಥ್ರೂ ಔಟ್ ಫಿಲ್ಮೇ ಒಂಜಿ ಕಾಮಿಡಿ ಒಂದೆಟ್ಟು ಪೋಪಿನಿ ಸೊ ಅಂಚದ ಖಂಡಿತ ತೆಲ್ಪೆರೆಗೆ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಎಡ್ಡೆಡ್ ತೆಲ್ಪೋಲಿ ಐತೊಟ್ಟು ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಫ್ಯಾಮಿಲಿ ಸೆಂಟಿಮೆಂಟ್ಸ್ ಪೂರ ಬಾರಿ ಪೊರ್ಲುಡ್ ಮೇಲೆ ತೋಜಾದೇರೆ ಸೊ ಔಟ್ ಅಂಡ್ ಔಟ್ ಡಿಫ್ರೆಂಟ್ ಬೇತನೆ ಜಾನರ್ ಫಿಲ್ಮ್ ತೂಲುಟ್ಟು ಒಂಜಿ ತೂದು ಗಮ್ಮತ್ ಒಂಜಿ ಫ್ಯಾಮಿಲಿ ಪೂರಗ್ಲ ಬತ್ತು ತೂದು ಆರಾಮ್ಸೆ ಕ್ಲೀನ್ ಕಾಮಿಡಿ ತೆಲ್ತದು ಇಲ್ಲ ಬೋಲಿ ಖಂಡಿತ ಓಕೆ ದೀಪಕ್ ಸರ್ ದಾದ ಪನ್ಪರ್ ಆಡೆ ಆಡು ಆಡು ಓಕೆನಾ ಸ್ಟೋರಿ ಒಂದು ಈ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಸ್ಟೋರಿ ಟೆಲ್ಲಿಂಗ್ ಬೇತೆ ರೀತಿದ ಪನೋಡು ಪಂಡದು ಮಸ್ತ್ ಸಮಯ ನೆಟ್ಟು ಒಂಜಿ ವರ್ಕ್ ಮಂತಿದ್ದಾರೆ ಸಹಜವಾದ ಈತ್ ವರ್ಕ್ ಮನ್ಪುನಾಗ ಒಂಜಿ ಮಲ್ಲ ಪ್ರೊಡಕ್ಷನ್ ಹತ್ತನ ಮಲ್ಲ ಒಂಜಿ ಸ್ಟಾರ್ ಕಾಸ್ಟ್ ಬರೋಪುನಾಗ ಅಂಚಿನ ಒಂಜಿ ಕ್ಯಾರೆಕ್ಟರೈಸೇಷನ್ ಮನ್ಪುನಾಗ ಒಂಜಿ ಆತ ಟೈಮ್ ಸ್ಪೆಂಡ್ ಮನ್ಪೇರು ಬಟ್ ನೆಕ್ ಮೇರು ಮಸ್ತ್ ಎಫರ್ಟ್ ಪಾಡ್ದು ಒಂಜಿ ಅಟ್ಲೀಸ್ಟ್ 6 months ಆಯ್ತ ಪಿರೋಡ್ ಇತ್ತಿರು ದಾದ ಚೇಂಜಸ್ ಮನ್ಪುಲಿ ಎಂಚಿನ ಮನ್ಪುಲಿ ಓಲ್ ಒವೇನು ಪಾಡೋಲಿ ಸ್ಕ್ರೀನ್ ಪ್ಲೇ ಎಂಚಕನೋಲಿ ಪನ್ಪಿನೆಕ್ ಸೊ ಆ ಹಾರ್ಡ್ ವರ್ಕ್ ಇನಿ ಸ್ಕ್ರೀನ್ ನಮಿತ್ತು ತೋಜೊಂದುಂಡು ಖಂಡಿತವಾಗ್ಲೂ ತೋಜೊಂದುಂಡು ಬೊಕ್ಕ ನೆಟ್ಟು ಒಂಜಿ ವಾ ಕ್ಯಾರೆಕ್ಟರ್ ಎಲ್ಲ ವಾ ಒಂಜಿ ಆರ್ಟಿಸ್ಟ್ ಮೈನಸ್ ಅಂದಿಜ್ಜಿ ಪೂರೆಲ್ಲ ಪ್ಲಸ್ ಮಂತೊಂದು ಪೋತೇರು ಆಗಲ್ಲ ಪರ್ಫಾರ್ಮೆನ್ಸ್ ಆವಡು ಟೈಮಿಂಗ್ ಕಾಮಿಡಿ ಟೈಮಿಂಗ್ ಪೂರ ಫ್ಯಾಂಟಾಸ್ಟಿಕ್ ಆದ ಮಂತದೇರು ಸೊ ಒಂದು ತುಳುನಾಡಿಗೆ ಒಂಜಿ ಎಡ್ಡೆ ಒಂಜಿ ಸಿನಿಮಾ ಕೊಡ್ತೇರು ಆಪರ್ಚುನಿಟಿ ನಿಕ್ ಯೂಸ್ ಮನ್ಪುಲೆ ಫ್ಯಾಮಿಲಿ ಸಮೇತ ಥಿಯೇಟರ್ಗೆ ಬತ್ತು ತೂಲೆ ಖುಷಿ ಪಡ್ಲೆ ಅವಳ ಹೊಸ ವರ್ಷಡೆ ಬರೋದುಂಡು ಸ್ಟಾರ್ಟಿಂಗ್ ಡೇ ಒಂಜಿ ಎಡ್ಡೆ ಟೀಮ್ ಎಡ್ಡೆ ಸಿನಿಮಾ ಕೊರೊಂದುಲ್ಲೇರು ಸಪೋರ್ಟ್ ಮನ್ಪುಲೆ ಬ್ಲೆಸ್ ಮನ್ಪುಲೆ ಅನ್ನಕ್ಕೆ ಏನೊಂದಿಲ್ಲ ಓಕೆ ಮಂಜು ಸರ್ ದಾದ ಅವ ಏನಲ್ಲ ಒಂಜಿ ಎಡ್ಡೆ ಸಿನಿಮಾ ಸಂದೇಶ್ ರಾಜ್ ಬಂಗೇರಂಚನೆ ರೋಹನ್ ಕೋಡಿಕಲ್ ಮುಕ್ಲ ನಿರ್ಮಾಣದ ಆನ್ಲೈನ್ ಸಿನಿಮಾ ದಕ್ಕಲು ವಿನಾಯಕ್ನ ನಿರ್ದೇಶನ ಅಂಚನೆ ಅರ್ನ ನಟನೆ ಬೆರ್ನ ನಟನೆ ನಟನೆ ಮಾತೆಲ್ಲ ಸೇರ್ದು ಒಂಜಿ ಫ್ಯಾಮಿಲಿದ ಲೆಕ್ಕ ಮಲ್ತದ್ದು ಎಂಕ್ಲೇತ್ ಎಂಜಾಯ್ ಮಲ್ದನ ಎಂಕ್ಲೆಗ್ ಒಂಜಿ ದಾದ ಬಂದಾಗ ಥಿಯೇಟರ್ಗೆ ನಿಕ್ಲು ಎಕ್ಸ್ಪೆಕ್ಟೇಷನ್ ಇದು ಬರ್ಪಾರೆ ನಿಕ್ಲು ಖುಷಿಟ್ಟು ಥಿಯೇಟರ್ ಪಿದ್ದೈ ಪೋಡ್ ಪನ್ಪುನ ಆಸೆ ಅಂಚ ಪುನಗ ನಿಕ್ಲೇನು ಬಂಜಾರ ತೆಲಿಪಾವೇರು ಕಾಮಿಡಿ ದಾಲ ನಿಕ್ಲು ಮಂಡೆಚ್ಚ ಮಲ್ಪಡ್ಚಿದ ಪಂಡ ಅರವಿಂದ್ ಬೋಳಾರ್ ಅದು ಪಡ್ ನವೀನ್ ಪಾಟೀಲ್ ಉಮೇಶ್ ಮಿಜಾರ್ ದೀಪಕ್ ರೈ ಪಾಣಾಜೆ ಪ್ರಕಾಶ್ ಸೋಮಿನಾಡ್ ರೂಪ ಪೂರ ಉಲ್ಲೇರು ಪೂರ ಕಾಮಿಡಿಯನ್ಸ್ ಉಲ್ಲೇರು ಅಂಚದ ಪುನಗ ಕಾಮಿಡಿಗೆ ದಾಲ ಕಡಿಮೆ ಇಜ್ಜಿ ಸಿನಿಮಾ ತೂಲೆ ಸಿನಿಮಾನ ಥಿಯೇಟರ್ ಬತ್ತೆ ತೂಲೆ ಸಿನಿಮಾ ತೂನಾಗ ಒಂಜಿ ಎಡ್ಡೆ ಸಿನಿಮಾ ಬಾರಿ ಬಂಗಾಡು ಕೊರ್ಪ ಅಂತ ಬಂದಾಗ ಐನು ದಯಮಲ್ತು ವಿಡಿಯೋ ಮಲ್ಪುನಾಡು ಮೊಬೈಲ್ ತುಪ್ನಾಡು ಲೈವ್ ಪೋಪುನಾಡು ಐನು ಪೇಜ್ ದಕ್ಲಾಡು ದಯಮಲ್ತು ಮಲ್ಪುಡ್ಚಿ ಸಿನಿಮಾ ಥಿಯೇಟರ್ ಬತ್ತು ದಾದ ದ್ವೇಷ ಇತ್ತನಲ್ಲ ದಯದಿದ್ದು ಬೊಡ್ಚಂದ ಲೆಕ್ಕ ರಿವ್ಯೂ ಬರೆಯುಡ್ಚಿ ಎಡ್ಡೆ ಸಿನಿಮಾ ದ್ವೇಷ ಇತ್ತನಂದ್ರೆ ರಡ್ ಬೆಟ್ಟ ಆ ಕಡೆಗೆಲ್ಲ ಬರ್ತದೆ ದ್ವೇಷ ಮೊನ್ನೆ ತೂಲೆ ಅರೆಗ
ನಮ್ಮ ಕ್ರಿಸ್ಮಸ್ ಬೊಕ್ಕ 2009 ಕರೀದು 2020 ಕಾರ್ ದಿಪ್ಪನ ಒಂಜಿ ಪೊರ್ಲ ಸಮಾಡುಲ್ಲ ಸೊ ಮಾತರೆಗ್ಲ ನಮ್ಮ ವಿಶೇಷ ಪನಡ್ಚ ಎಸ್ ಇರಡ್ದು ಶುರು ಮಲ್ಪುಗ ಬೊಕ್ಕ ಒಟ್ಟಿಗೆ ಬಂಕ ಮಾತಾರ್ಲ ಸರ್ವಧರ್ಮದ ಮಾತಿರ್ನಲ ಊರು ತುಳುನಾಡು ಸೊ ಮಾತಾ ಧರ್ಮದಕ್ಕುಲ ತುಳು ಮೂವಿನ ಇತ್ನಡ ಪ್ರೋತ್ಸಾಹ ಮಲ್ತೊಂದೆ ಬೈದಾರು ಸೊ ಅಂಚಾದ ಇತ್ತೆ ನಮ್ಮ ಊರುಡು ಕ್ರಿಸ್ಮಸ್ ಬೊಕ್ಕ ನ್ಯೂ ಇಯರ್ ದ ಸಡಗರ ಜೋರ್ಡೆ ಆವೊಂದುಂಡು ಸೊ ಮಾತಿರೆಗ್ಲ ಕ್ರಿಸ್ಮಸ್ ಪರ್ಬದ ಬೊಕ್ಕ ಹೊಸ ವರ್ಷದ ಶುಭಾಶಯಲು ಹೊಸ ವರ್ಷಡ್ ನಲ್ಲಾತ್ ಗುಡ್ ನ್ಯೂಸ್ ಎಡೆಡ್ಡೆ ವಿಷಯಗಳು ನಿಕ್ಲ ಲೈಫ್ ಆವೊಂದೇ ಪೋಡು ಮಾತಿರೆಗ್ಲ ಎಡ್ಡೆ ಆವಡು ಪೃಥ್ವಿ ಸೊ ಏನ್ಲ ಪನ್ಪೆ ಅರ್ನ ಸೋಗೆಲ್ಲ ಉಂಟು ಮಾತ್ರೆಗ್ಲ ಕ್ರಿಸ್ಮಸ್ ಪರ್ಬದ ಶುಭಾಶಯ ಮಾತ್ರೆಗ್ಲ ದೇವರೆಡ್ಡೆ ಮಲ್ಪಾಡು ಆ್ಯಂಡ್ ಹೊಸ ವರ್ಷನ ಅವೇ ನಮ್ಮ ವರ್ಷದ ವೆಲ್ಕಮ್ ಅನ್ನು ಬಾರಿ ಪೊರ್ಲೋಡು ಮಲ್ತಾಡ ಬಾರಿ ಖುಷಿಟ್ಟು ಮಂತಾನ ಇಡೀ ವರ್ಷ ಎಲ್ಲ ಖುಷಿಟ್ಟು ಉಪ್ಪ ಬಂತು ಒಂಜಿ ನಂಬಿಕೆ ಅಂಚದ ಹೊಸ ವರ್ಷನ ಬಾರಿ ಖುಷಿಟ್ಟು ವೆಲ್ಕಮ್ ಮಲ್ಪಲೆ ನೀಗಲ್ಲ ಬರ್ಪಿನಂಚಿನ ವರ್ಷ ಬಾರಿ ಎಡ್ಡೆ ಆವಡು ಮಾತ್ರೆಗ್ಲ ಬೊಕ್ಕ ನಮ್ಮ ಫಿಲ್ಮ್ ಹೊಸ ವರ್ಷದ ರಿಲೀಸ್ ಆವೊಂದುಂಡು ಖಂಡಿತವಾದ್ಲ ಹೊಸ ವರ್ಷ ಎಂಕಲ್ನ ಫಿಲ್ಮ್ದ ಮೂಲಕ ನಿಕ್ಲು ವೆಲ್ಕಮ್ ಮಲ್ಪುಲಿ ದೇವಣ್ಣ ಫಿಲ್ಮ್ ತೂನ ಆತು ಖುಷಿ ಆಪುಂಡು ಸೊ ಖಂಡಿತವಾದ್ಲ ಹೊಸ ವರ್ಷನ್ 2020 ರಡ್ಡೆಕ್ರದ ಒಟ್ಟಿಗೆ ವೆಲ್ಕಮ್ ಮಲ್ಪಲೆ ಎಂಕ್ಲೆಲ್ಲ ಖುಷಿ ಆಪುಂಡು ನಿಕ್ಲೆಲ್ಲ ಖುಷಿ ಆಪುಂಡು ಎಸ್ ದೀಪಕ್ ಸರ್ ಬಿನೀತ್ ಎಡ್ಡೆ ಕಾಲೋಡು ಬಂತಿಂಚಿ ಪರಕೆ ಕಲಿಬಾರಿ ಪುಲಿ ಅದನ್ನು ಪುಲಿತನ ಸೀಮೆ ಮಂದು ಕೊರ್ದು ದೊಡ್ಡ ಎಕರೆ ಸಿನಿಮಾಲಿಗೆ ಎಂದಾದ ದೊಡ್ಡದಕ್ಕೆ ಮಾತೆರೆಗ್ಲ ಹೊಸ ವರ್ಷದ ಹ್ಯಾಪಿ ನ್ಯೂ ಇಯರ್ ಬೊಕ್ಕ ಮೆರಿ ಕ್ರಿಸ್ಮಸ್ ಎನ್ನ ಲವ್ವೇ ಒಂಚೂರು ಪಂಚ ಹಿಡಿದು ಟೋಪಿ ಬೂರು ಒಂಚೂರು ಪಂಚ ಬೂರೊಂದು ಮಾತೆರೆಗ್ಲ ಹೊಸ ವರ್ಷ ಅಂಜನೆ ಕ್ರಿಸ್ಮಸ್ ಪರ್ಬದ ಶುಭಾಶಯಗಳು 2020 ದಾದ ಬರೋದುಂಡ ಹೊಸ ವರ್ಷ ಈ ಜೀವನ ನಿಖಿಲ ಜೀವನ 2020 ಆದ ಪಡು 2020 ಎಂಚ ಪ್ಲೇಯರ್ಸ್ ನಗಲ್ ಬತ್ತು ಒಯ್ತೊಯ್ತು ಹಾಕ್ವೇರ ಅಂಜನೆ 2020ಗೆ ಪೂರನ ಲೈಫ್ ಒಯ್ತೊಯ್ತು ಹಾಕ್ಲೆ ಈಗಲ ಜೀವನ ಒಯ್ತೊಯ್ತು ಹಾಕದು ಯಶಸ್ವಿ ಆಡು ಈಗಲ ಜೀವನ ಸಂಜೀವನ ಆಡು ಸೊಲ್ಮೇಲೆ ಓಕೆ ಅಂಚನೆ ನಿಕ್ಲು ಮಾತಿರ್ಲ ಇನಿ ಬತ್ತದು ಪೊರ್ತಾಂಡಲ ಬತ್ತದು ಕುಲ್ದು ಪಾತೆರಿಯರು ಗೊಬ್ಬಿಯರು ನಿಕ್ಲೆ ಖುಷಿ ಅನ್ನೋದೇನು ಎಂಕದು ಮಸ್ತ್ ಖುಷಿ ಅಂಡು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಮಾತಾಡ್ಲಿ ಓಕೆ ಅಂಚನೆ 2000 ಇರುವಡು ರಡ್ಡೆಕ್ರೆ ಬರಂದುಂಡು ನಿಕ್ಲೆ ಮಾತಾಡ್ಲ ಆಲ್ ದ ಬೆಸ್ಟ್ ಬರಂದುಲ್ಲ ಯಾಲ ಬರ್ಪೆ ಥಿಯೇಟರ್ಗೆ ಮಾತಾಡ್ಲ ಬರ್ಪೆ ಇರೋದು ನಿಕ್ಲೆ ಗೊಂಜಿ ಆಶಯ ಕೊರಂದುಲ್ಲ ಓಕೆ ಆಲ್ ದ ಬೆಸ್ಟ್ ಆಪಲ್ ಬಾಕಿ ಅದ ಥ್ಯಾಂಕ್ ಯು ನಮ್ಮ ಗುಡ್ಲ ಎಂಗ್ಲಿಗೆ ಮೂಲಲೆತ್ತದು ಎಂಗ್ಲಿ ಪಾತ್ರ ಅವಕಾಶ ಮತ್ ಕೊರನಿಗೆ ಅಂಡ್ ಥ್ಯಾಂಕ್ ಯು ಪವಿತ್ರ ಟು ಥ್ಯಾಂಕ್ ಯು ಪವಿತ್ರ ಬಾರಿ ಶೋಕ್ ಬಂದು ಮಲ್ದೇರು ಆಂಕರಿಂಗ್ ಮಲ್ದೇರು ಇರೆಗ್ಯುಲರ್ 2020 ಶುಭಾಶಯ ಒಂಚೂರು ಜಾಲಿ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ರಡ್ಡು ಸಾರತ್ತ ಇರುವ ಮಾತೆರ್ನ ಜೀವನಡ್ಲ ಒಂಜಿ ಪೊರ್ಲ ಬೊಲ್ಪು ಕೊಂದರಡಂದು ಯಾಲ್ನ ಕೆನಂದುಲ್ಲೆ ಅಂಚನೆ ಇತ್ನೆಡ ದಾದ ಬೇಜಾರಿತ್ತನ ಮಾತಾ ಮದಪುಲೆ ನನ ಒಂಜಿ ಹೊಸ ಜೀವನ ಪಂದು ಹೊಸ ಜೀವನ ಶುರು ಮನ್ಪುಗ ಅಂಚನೆ ರಡ್ಡೆಕ್ರೆ ಜನವರಿ 10ಕ್ಕೆ ಬರಂದುಂಡು ಮಾತೆರ್ಲೆ ಥಿಯೇಟರ್ಗೆ ಪೋದು ಸಿನಿಮಾನ ತೂಕ ಪಂಡದು ಎಸಿನಿತ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮ ಮುಗಿತೊಂದುಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.